KAPIKAD Comedy BITTIL Season 2. This program is sponsored by Avish Builders Private Limited. Powered by Vijay Vidyut Udyog. Co-sponsored by PowerPoint Batteries. Lexa Lightings. Nix Masala. Comedy BITTIL. Santappa. Santo? Hatu my producer ne illi. Nu wait kaddu punnaglu. Ekku nimsha. Tettidla bakka sunnodu. Ay konchu lattu bujji paadu. Adi omelette malpadu marla. Wait master ee roju kerno prashne konju artha undavu. Bakki saavatirnu. Shullaka maltadu comedy malpunu. Marla comedy malpadu marleke marla. Anname. Cement poye paadu kattu nillu. Papa yettu mal illiya papa Ramadeva. Yaanu marre yaar papa ittu onji producer ಆ ಸಿನಿಮಾ ಮಲ್ಪರೆ ಒತ್ತೊಂದು ಇಜ್ಜರ ಯಾನು ಹಾ ಟೆನ್ಷನ್ ಉಳ್ಳೆ ಮಾಸ್ಟರ್ ಈರು ಸಾಂತು ನಿಂದು ಕ್ವೆಶ್ಚನ್ ಎಂಡ ಇಂದು ಅರ ಮೂಲ ಅಲ್ಪ ಇಲ್ಲಿ ಮೂಲ ಆರು ಆಕ್ಚುಲಿ ಯಾರು ಕೇರಳ ಕರ್ನಾಟಕ ಗಡಿತಾರು ಓ ಕೇಳಿದಾರ ಮಲಯಾಳಂ ಆರು ಅಡ ತುಳು ಬಾತಿರು ಮಾಸ್ಟರ್ ತುಳುಪುರ ಎಡ್ಡೆ ಬಾತಿರು ಐ ಬಾ ಬಂಡಿ ಡ್ರೈವರ್ ಬಂಡಿ ತುಳುಪುರ ಎಡ್ಡೆ ಬಾತಿರು ಅದನ್ನ ಬಡದಿಲ್ಲ ತುಳು ಬಾತಿರು ಇವರಿಗೆ ಜೋಕಲ್ಲ ಬರ ತುಳುವೆ ಕೈತದೆ ಉಳ್ಳೇದು ನಾನು ಒಂಜಿ ಮಗಲು ನ್ಯೂಜಿಲೆಂಡ್ ಒಲ ಓಪನ್ ಓಹೋ ಅದಾ ಬಾರಿ ಕಾಸು ಮಲ್ತೇರು ಮಾಸ್ಟರ್ ಆರು ಸುರುಕ ಕಾಸು ಮಲ್ಪರ ಕಾರಣ ಅವ್ರು ಫಸ್ಟ್ ಕುವೈಟ್ ಹಿಡಿತೀನಿ ಖರ್ಜೂರ ಬೈಪದು ಅವಳು ಗಂಗಸರ ಬೈಪದು ಎಲ್ಲಿಲ್ಲ ಡೋರ್ ಮಾಡ್ದು ಐಟು ಕಾರ್ ಭಾರಿ ಕಾಸು ಮಾಡ್ತೀನಿ ಭಾರಿ ಕಾಸು ಮಾಡ್ತದೆ ಬೊಕ್ಕ ಒಂಜು ವರ್ಷ ಹೊಲ ಆಯ್ತು ನನಗೆ ಇಲ್ಲದಲ್ಲ ಜೈಲ್ ಬರ್ಪಿನ ಬಂಗಪುರ ಬೈದು ನಾ ಜೈಲ್ ಇತ್ತದ ಬೊಕ್ಕ ಅವಳು ಪಿದೈ ಬತ್ತದು ಈ ಏರ್ನನ ಪಾಸ್ಪೋರ್ಟ್ ಏರ್ನನ ಮಂಡೆಗುಳ್ಳದು ಮಸ್ಕತ್ ಬೋದು ಅಲ್ತದ್ದು ಕೂಡ ಊರಿಗೆ ಬರ್ತೀನಿ 500 ಕೋಟಿದ ಓ ದೇವರೇ ಆತ ಕಾಸುಂಡ ಬಾಪನ್ ಪೇ ಆಗ ಪುರ್ಸ ಬೈಯಾಗ 5 ಗಂಟೆ ಇರ್ದು ಹೊರಮರ ಗಂಟೆ ಮುಟ್ಟ ಕಾಸಿಗೆ ಅನ್ಪುಣನೆ ಬೇರಾಗೆ ಮತ್ತೊಂದು ಮಾಲ್ ಮಾತೊಂಡಿಗೆ ಮಾಲ್ ಉಂಡ ಮಾಲ್ ಅಂದು ಗೊತ್ತಾಗ ಮಾಲ್ ಉಂಡಿಗೆ ಕಾಸುಂಡು ಬನ್ಪೆ ಬಾಬು ಸ್ವಾಮಿ ದೇವರೇ ಒತ್ತೊಂಡೇರ್ನ ಅವು ನಮ್ಮ ಪುಣ್ಯ ಇಂಚಿನಲ್ಲ ಅವಡು ಶಾಂತಪ್ಪ ಇರ್ನಲ ಚೊಚ್ಚಲ ನಿರ್ದೇಶನ ಅಂದು ಯಾನ್ಲ ಫಸ್ಟ್ ಬರೀತೀನಿ ಪ್ರಥಮ ಬಾರಿ ನಮ್ಮ ಅಂಚ ಅದು ಪುನಗ ಪುಣ್ಯಾತ್ಮ ಬತ್ತು ಗೊತ್ತು ನೋಡಿ ಹಾಂಡ ಪ್ರೊಡ್ಯೂಸರ್ ನಗ್ಲಿ ಏತ್ ಬಂಗೊಂಡು ಕಷ್ಟ ನಂಗೆ ಗೊತ್ತುಂಡ ಶಾಂತು ಒಂಜಿ ಪುಣ್ಯಾತ್ಮೆ ಗೊತ್ತುಂಡೆ ವಾತಿ ದೇವರ ದಟ್ಟು ಯಾರು ಬಂಗ ಬರ್ಪೇರು ಮಾಸ್ಟ್ರೆ ಪಾಪ ತುಳು ಭಾಷೆಗೆ ಬಾಡೋದು ಮಾಸ್ಟ್ರೆ ನಿಜವಾದಲ್ಲ ಇತ್ತ ಪ್ರೊಡ್ಯೂಸರ್ ನಮ್ಮ ತುಳು ಪಿಕ್ಚರ್ ಮಲ್ಪಂದೆ ಒಂಜಿ ತುಳು ಭಾಷೆದ ಐಟು ಮಾಳಿಗೆ ಬಾಡ್ರೆ ಆಪು ಜಾಕ್ಲಿ ಆಂಡಲ ಒಂಜಿ ತುಳು ಭಾಷೆದ ಮಿತ್ತ ಅಭಿಮಾನೋಡು ಒಂಜಿ ಕಲಾವಿದರು ನಮ್ಮ ತುಳು ಭಾಷೆ ಒರಿಯೋಡು ಮಲ್ಪೇನ ಉದ್ದೇಶೋಡು ಸಿನಿಮಾ ಮಲ್ಪೇನು ನಿಜವಾದಲ್ಲ ಆಂಡಲ ಆತು ಬಂಗೋಡು ಸಿನಿಮಾ ಮಲ್ಪನಾಗ ಕಾಸ್ಪಾಡ್ನಾಗ ನಿರ್ಮಾಪಕಿ ಆ ನಿರ್ದೇಶಕ ಏತು ಬಂಗ ಬರ್ಪಿ ಹಾಗೆ ಏತು ಉಪದ್ರ ಕೊಟ್ಟು ನಿಕಲು ಕಲಾವಿದರು ಮಾತ ಮಸ್ತ್ ಉಪದ್ರ ಕೊಡ್ಪೇರಿಗೆ ಮಾಸ್ಟರ್ ಏನು ಪನ್ಪನಿಗೆ ಬರ್ರೆ ಹೆಜ್ಜಿಗೆ ಕಾಂಡೆ ಫೋನ್ ಮಲ್ತನ ಆಯ್ ಬತ್ತೇನ ಮೇ ಬತ್ತೇನಗೆ ಸ್ಪಾಟ್ಗೆ ಬರ್ರೆ ಹೆಜ್ಜಿ ಆಯನಾಂಡ ಮೇಕಪ್ ಮೇನಾಂಡ ಮೇಕಪ್ಗೆ ಓಡೆ ಮುಟ್ಟ ಪಂಡ ಮಾಸ್ಟರ್ ರಿಲೀಸ್ಗೆಲ್ಲ ಬರ್ಪನ ಹೆಜ್ಜಿಗೆ ಎಂಚ ಮುರಣಿಯರ ಪನ್ನಂತೆ ರಿಲೀಸ್ ಆಂಡ ನಿನ್ನ ಅವು ಏರ ಪಂತೇರಿಗೆ ಐಕೆ ಏರ ಬೈಜೇರಿಗೆ ಐನು ಮಾತ್ರ ಮದಪರೆ ಟ್ರೈ ಮಲ್ತದಲ್ಲ ಪುಣ್ಯಾತ್ಮ ಈ ಸಾರ್ವಜನಿಕರಿಗೆ ಬುಲ್ಲೆ ಕೊರಪಿ ಮುಚ್ಚಿ ಸಿಂಗಲ್ ಹೆಂಗ್ ಕೊರಿಯಾಗಿ ಗಂಧ ಕೊರನೇವು ದುಂಪ ಅಂದಾಜೆ ಆಗ್ಬಿಟ್ಟು ಹೆಂಗೆ ಮುಕ್ಕಲ್ ತಕ್ಕನಾಗ ಆಯ್ ಬೋಲೆ ಬಾ ಬೋಲೆ ಓಕೆನಾ ಅಲ್ಲ ಬಾಬು ಲಕ್ಕೊಡ್ಚಿ ಓಕೆ ಏರ್ ಲಕ್ಕದೇರ್ ಮಾಡ್ತಾರೆ ಆಮೆ ಓಲ್ಲೇರ್ ಮೇ ಪಂಡೆ ರಾಮೇಟ್ ದಾಲಚ್ಚಿ ಇದು ಓಲ್ಮೆ ಈ ಪಂತ ತಮರೆ ಪೂರ ಪಂತೆ ಆ ರೀತಿ ಜಾಗಿಂಗ್ ಪೂರ ಹೋದು ಜಸ್ಟ್ ಬತ್ತು ಫ್ರೆಶ್ ಆದ ರೆಡಿ ಉಳ್ಳೆ ಇರುತ್ತೆ ಪೂರ ವಿಷಯ ಬಂತೆ ಕಣ್ಣು ಮುಚ್ಚಿದ 2 ಕೋಟಿ ಪಾಡ್ರೆ ರೆಡಿ ಉಳ್ಳೆ ಇರುತ್ತೆ ಪ್ರೊಡ್ಯೂಸರ್ ಕಣ್ಣು ಮುಚ್ಚಿದ ಕೋಟಿ ಓಡಿ ಬರಲ್ಲ ಛೇ ಕಣ್ಣು ಮುಚ್ಚಿದ ಬಂದಾಗ ಒತ್ತೊಂದೇ ನಿಕ್ಕುಲ್ ನನ್ನ ಇಂದು ಮನ್ ಪುರ್ಚಿ ಯಾರಿಗೂ ಡೌಟ್ ಬರ ಜನ ಇಂಚ ತೊಂದರೆ ಸೂಪರ್ ದಾಲ ಮಂಡೆ ಚಂದ ಅವೇ ಯಾರ ಬಂತೆ ಪೂರ ಬಂತೆ ದಯಬಂಡ ಎಂಕಲ್ನ ಚೊಚ್ಚಲ ಮೇರು ಚೊಚ್ಚಲ ನಿರ್ದೇಶಕ ಅನ್ ಚೊಚ್ಚಲ ಬರ ಪ್ರಥಮ ಬಾರಿಗೆ ನಿರ್ದೇಶನ ಮತ್ತೊಂದಿಲ್ಲ ನನ್ನ ಪ್ರಥಮ ಕತೆ ಈ ಒತ್ತೊಂದು ಪೌಡ್ಲ ಬಾಬು ಒತ್ತಾದ ಆತ್ರಿ ಆ ರಾಪುಜಿನ ಬಂದ್ರೆ ಬಲ್ಲಿ ಪರ್ಪುಜಿನ್ 2 ಕೋಟಿ ಓ ದೇವರೇ 2 ಕೋಟಿ ಪರಮಾತ್ಮ ಶಿವ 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 ಸಂತನ ಇದು ಪುಂಜು
కొంచెం వేస పాడు అంచాతి ಕಾಲೇಜ್ ಮಾಸ್ಟರ್ ಈರ್ ಓವರ್ ಮಲ್ಪಚ್ಚಿ ಕಣ್ಣನ್ನ ಎದುರು ಓವರ್ ಮಲ್ಪಚ್ಚಿ ಓಡಿ ಹಾಪಿ ಇರ್ನ ಈರ್ ಧೈರ್ಯ ಬರೋಡು ಧೈರ್ಯ ತಾರು ಕಾಮಿಡಿ ಕೊಡೋದು ಒಟ್ಟಾರೆ ಇದು ಎಂಕ್ ರೋಲು ಎಡ್ಡಣ್ಣದ ಮಂದ ಬಾಬು ಈ ಎಂಕಲ್ ನಮಿತ್ತು ಸಂಶಯ ಎನ್ನ ಎಂಕ ಆಯ್ತು ಅದು ಪ್ರೊಡ್ಯೂಸರ್ ಯಾನ್ ಮತ್ತೆ ಕೊಡ್ತೀನಿ ನಿಕ್ ರೋಲು ಅವು ಎಡ್ಡಿನಲ್ಲ ಯಾನ್ ಸಿಸ್ಟಮ್ ಅಲ್ಪವೆ ನಿಕ್ಕೊಂಜಿ ರೋಲ್ ದೀತೇರ್ ಮಾಸ್ಟರ್ ಅವು ಮೇನ ವಿಲನ್ ಒಂದು ವೇಸ್ಟ್ ಆಡ್ತುನ ಕಾಮಣ ಅವು ಇಂಚಿನಿಕ್ ಇಡೀ ಉಪ್ಪುನು ಕಾಮಣೋಡು ಮರ್ಡರ್ ಆಪಿನಿ ಕಾಮಣದ ಪಿರೋಡೆ ಪೋಪುಂಡು ಕಾಮಣ ಅರ್ದಿನೇ ಏರಿಂದ ಎನ್ಕ್ವೈರಿ ಆಪುಂಡು ಕೋಮನ ಪಾಡ್ನೆ ಏರಿಂದ ಎನ್ಕ್ವೈರಿ ಆಪುಂಡು ಕೋಮನ ಅರ್ದಿನ ಕೊನೋದು ಅರ್ಧವೇರೋ ಸೂಪರ್ ಕ್ಯಾರೆಕ್ಟರ್ ಸೀನ್ ಒಂದು ಫೀಲಿಂಗ್ಸ್ ಉಂಡು ಆ ಕೋಮನ ಮತ್ತೊಂದು ಐಟಿಡಿ ಜನಕ್ಕೆ ಬುಲಿಪಾವಲಿ ಮಗ ಆ ಡೈರೆಕ್ಷನ್ ಯಾಂಗ್ ಕೊರ್ಪನಿ ಹವಾ ಆನ ಮಿತೆ ಆರು ಬನ್ನಗ ಒಂಜಿ ಇದು ಚಲಕ್ಕುಪಾಡು ಒಂಜಿ ಪೋಡಿಲ ಕಮಲ್ ಪೋಡಿಲ ಕತ್ತೆ ಇಂಚ ಜನ ಸೂಪರ್ ಓಡಿ ಮಟ್ಟ ಸೂಪರ್ ಬನ್ನಗ ಇಡೀ ದೇವಸ್ಥಾನಗ ಪೂರ ಬ್ರಹ್ಮ ಕಲಶಗೆ ಏತ್ ಡೊನೇಷನ್ ಕೊರ್ಪೇರ್ ಗೊತ್ತು ಓಹೋ ಆತ ಬಕ ಎಂತೆ ಕಾಸು ಗೆನ್ಪುನೆಜೆ ತುಳುನಾಡು ಏತ್ ದೇವಸ್ಥಾನ ಇಂಪ್ರೂವ್ ಆಂಡು ಐತ ಪ್ರತಿಯೊಂದು ಬ್ರಹ್ಮ ಕಲಶಗಳ ಕಣ್ಣನ್ನ ಅರ್ಧವರ್ತಿ ಕಾಸು ಲಕ್ಷ ಗಟ್ಟಲೆ ಕೊರ್ಪೇರಾರು ದೇವ ಭಕ್ತಿ ಆಯತ್ ಮಲ್ಲ ಭಕ್ತಿ ಓಡಿ ಮಟ್ಟ ಮಟ್ಟಂಗ ಅರೆಗೆ ಒಂಜಿ ವೀಕ್ನೆಸ್ ಇಂಜಿನ ಮನಗ ವಾ ಫಂಕ್ಷನ್ ಗೆ ಪೋನಗಲ ಮಾತ್ರ ಅರೆಗೆ ಒಂಜಿ ಬ್ಯಾಂಡ್ ವಾದ್ಯ ಪೂ ಅವು ಒಂಜಿ ವೀಕ್ನೆಸ್ ಒಂಜಿ ಬಾರಿ ಏನ್ ಪನ್ಮಗೆಂಡೆ ಮೇರೆ ಗೊತ್ತು ನಾ ಬಂತ ಓಡೆ ಪೋಂಡಲ ಇತ್ತೆ ವೇದಿಕೆಗೆ ಪೂಜಾರ ಆರ್ ಕಾರ್ ಜಪನಾಗ ಬ್ಯಾಂಡ್ ವಾದ್ಯ ಬೋರ್ಡು ಬಕ್ಕ ಪೊಂಜೋಲು ಮತ್ತ ಕೊಡಪನ ಮತ್ತೊಂದು ಕೊಡಪನತ್ತೆ ಕಲಾಶ ಮತ್ತೊಂದು ಉಂಟುಡು ಒಂಜೆ ಲೆಕ್ಕ ಸೀರಿಯಲ್ ಬೋರ್ಡು ಒಂಜಿ ಸೀರೆ ಚೇಂಜ್ ಆಂಡಾರೆಗ ಆನಮ್ನೆ ಕಡ ಆತ ಒಂಜಿ ಶಿಸ್ತದ ಮನುಷ್ಯ ಬ್ಯಾಂಡ್ ವಾದ್ಯ ಮುರಣಿಂಜಿ ಸಂಘ ಸಂಸ್ಥೆಗಳಿಗೆ ಡೊನೇಷನ್ ಕೊಡ್ತೀರಿ ಅಕುಲ್ಲ ಪಂತೇರು ಪೂರ ಬ್ಯಾಂಡ್ ವಾದ್ಯ ಪೂರ ಉಂಗೊಂದು ಪಂತೇರು ಆಣ ಶನಿಕೆ ಎಂಕುಲು ಪೋನಾಗ ಪಂಡ ಮೇರ ಅವಳು ಪೋದು ಎತ್ತಿನಾಗ ಐದು ದುಂಬು ಓಡಿ ಸ್ವಾಮಿಲು ಬೈದೇರು ಪೂರ ಬ್ಯಾಂಡ್ ದಾಕಲು ಪೊಂಜೋಲು ಕಲಸಪುರ ಪತ್ತೊಂದು ಸೀದಾರ್ನ ಬಿರೋಡು ಪೋತಿ ಸ್ವಾಮಿಲೆ ತೊಂದು ವೇದಿಕೆ ಹೋಯ್ತು ಮೇರ್ ಬತ್ತಂದು ಜಪಡನಾಗ ಬ್ಯಾಂಡ್ ಲಜ್ಜಿ ಕಲಶ ಲಜ್ಜಿ ಕೊಡಪನ ಲಜ್ಜಿ ಕೊಡಪನ ಹತ್ತು ಕಲಶ ಏರ್ಲಜ್ಜಿ ಮೇರ್ ಬೆಚ್ಚೋಡು ಕಾರಡ್ ಜತ್ತಿನಿ ಬರಿಟೊಂಜಿ ಮಲ್ಲ ಬಂಡೆಗಾಲ್ ಇತ್ತು ಐಟ್ ಪೋದು ಕುತ್ತಗೊಂಡು ಸ್ಟ್ರೈಕ್ ಎಂಜಿನ ಬೀಡಿದ ಬ್ರಾಂಚ್ ಸ್ವಾಮಿ ಮೇರ್ ಬೆಚ್ಚಡ್ಬೋದು ಕುಲ್ಲಿನಿ ಬ್ಯಾಂಡ್ ವಾದ್ಯ ಜಂದೆ ವೇದಿಕೆ ಬರ್ಪುಜಿ ಆನಂದ್ ನಾಗೇಶ ಪಂತೆ ಬ್ಯಾಂಡ್ ಉಂಡು ವಾದ್ಯ ಉಂಡು ಅಂಚಂಡು ಪೂರ ಪಂತೆ ಜಪ್ಪನಗ ದಾಲಜ್ಜಿ ಅಪ್ಪನ ಇಂಕ ಮನೆ ಅದಿಜ್ಜ ಯಾನ್ ಪಂಡೆ ಯಾ ಪೋದು ಪಂಡೆ ಪೋದು ಪಂಡ್ರೆ ಮೇಗ ಎಕ್ಕುಂಡ ಬಂಡೆದ ಕೊಡಿಟ್ಟು ಗೂಡ್ದಂಗಡ್ಡು ಒಂಜಿ ಲೆಂಚಿದ ಮಿತ್ ಬೈ ಪೋದು ದನಿ ಜಪ್ಪಲೆ ದನಿ ಮಲ್ಲೆಜ್ಜಿ ಇಲ್ಲ ಇರು ಬ್ಯಾಂಡ್ ವಾದ್ಯ ಅಂಚಿ ಪೋಪನ ಇನ್ನು ಒಂಜಿ ಸುಧಾರ್ ಪ್ಲೇ ಜಪ್ಪಲೆ ಬತ್ತಿನಿಜ್ಜಿಗೆ ಪಂಡೆರ್ ಏನಾನು ಕಡಬ್ನಿ ಪೋ ಬ್ಯಾಂಡ್ ಬತ್ತಮಲ್ಲ ಅಕ್ಲ ಲೆತಮಲ್ಲ ಯಾನ್ ಪೋನಾಗ ಅಕ್ಲು ಸನಿಕ್ ಮಾರೆ ಪೂರ ಒಣ ಸಿಕ್ಕುಲ್ಲುದ ಬಕ ಯಾನ್ ಒಂಜಿ ಪೊಂಜಿ ಒಂದು ಲೆತ್ತೊಂದು ಬತ್ತದು ಒಂಜಿ ಬ್ಯಾಂಡ್ ಎಲ್ಲ ಬತ್ತೊಂದು ಯಾನೇ ಬೊಟ್ಟೊಂದು ವೇದಿಕೆ ಅವನು ಪಂಡೆರತ್ತ ವೇದಿಕೆ ಅವನು ಪಂಡೆರಾರು ಇದು ಬಾರಿ ಅಚಾತುರ್ಯ ಎಂಕ ಬ್ಯಾಂಡ್ ಇದ್ದಂದೆ ಅವನು ಬರ್ಪುಜಿ ಲಾಸ್ಟ್ ಬಾಬು ಎನ್ನ ಡ್ರೈವರೇ ಬೊಟ್ಟಿ ತುಲೆ ಹೊರ ನಿಕಲ್ ಒತ್ತೋನಿ ಬಕ್ಕ ಐನ್ ಒರ್ತೋ ನೋಡು ವೇದಿಕೆ ಪನ್ನಿಗೆ ಬೇರು ನಿಕಲ್ ಬ್ಯಾಂಡ್ ಒದ್ದೋಡು ಕೊನಪೆ ಅಂತಾರು ಕೊನತ್ತು ಜರ ನಾನು ಆಯ್ ಬಾಬು ಹತ್ತ ನೋಡು ಬ್ಯಾಂಡ್ ಇಜ್ಜಿ ಒಂಜಿ ನಾಗಸ್ವರ ಪೊಂಜ ಉರ್ತಿನಿಟ್ಟಾಂಡು ಅಂಚೆ ಡ್ರೈ ಆಯ್ತು ಕಂಪ್ಲೀಟ್ ಡ್ರೈ ಆಯ್ತು ದಾಲಿಜ್ಜಿ ಸಂಭ್ರಮ ಇಜ್ಜಿ ಅದಕ್ಕೆ ಬ್ಯಾಂಡ್ ಮೇನ್ ಕೋಪರ್ ಅಪ್ಪ ಇರ್ನುಗೆ ಅವೊಂಜಿ ಮಾಸ್ಟರ್ ವಿಷಯ ಅವು ಮೇನ್ ಜಾಗ್ರತೆ ಮಾಡ್ತಾನೆ ಮಾಸ್ಟರ್ ಅರ್ನೈದು ಪಾಪ ನರಮಾಣಿ ಅಂಡ ಕೋಪ ಬತ್ತನ ನರಮಾಣಿ ಉಂತ ಅರ್ನೈದು ಕೋಪ ಬಂದಾಗ ಒಂಜಿ ಪರಿಹಾರ ಮಾಡುತ್ತೆ ದಾದ ಬಲ್ಪನು ದಾಲೇಜ್ ವೆರಿ ಸಿಂಪಲ್ ಅರ್ನೈದು ನಿಕಲು ಈಶ್ವರ ಪಂಡ ಸುಬ್ರಹ್ಮಣ್ಯ ಗಣಪತಿ ಅವು ಪೂರ ಜೋಕುಲು ಬರ್ಚಿ ಮೇರ್ನ ಮೇನ್ ಸೆಂಟ್ರಲ್ ಮೇನ್ ಕೂಲ ಪೇರ್ ಅಮ್ಮೇರ ಪಂಡ ಅರ್ನ ಪುದರ್ ಈಶ್ವರ ಪಂಡ ಗಾಡಿ ಕೂಲ್ ಸಂತೋಷ ಏತ್ ಬಿಡ್ತು ಬರುವುದು ಜಾಗಿಂಗ್ ಪೋಯರ ಎಂಕಿ ಪುಲ್ಲೆಕಾಂಡೆ ಜಾಗಿಂಗ್ ಪೋಜಿಂದಾಂಡ ಒಂಜಿ ದಿನನೇ ಪೂರ್ತಿ ಆಪುಜಿ ಬಾಬಡ ಬಂತೇನೆ ಪುಲ್ಲೆಕಾಂಡೆ ನಮ್ಮ ದಯ ಜಾಗಿಂಗ್ ಪೋಡು ಬಂದಾಗ ಈ ವಾತಾವರಣ ಮಾತ ಪರಿಶುದ್ಧವಾದ ಗಾಳಿ ಮಾತ ಶುದ್ಧವಾಯಿನ ದಿಕ್ಕುಂಡಂಗೆ ಐದು ಬಕ ಮಲಿನಾಪು ನಿಗುತ್ತುಂಡತಿ ಅಂಚೇನ ಆ ಗಾಳಿಗೋಸ್ಕರ ಏನು ಪುಲ್ಲೆಕಾಂಡೆ ಎನ್ಮರೆ ಗಂಟೆ ತುಲೆ ಬಲಿತದಾಪುಂಡೇನು ಸರ್ ಇನ್ನು ಬಾಯಿ ದೊಡ್ಡ ಮಾರ್ಗೋಡು ಪೋಯರ ಬಲ್ಲಿ ಮಾರ್ಗೋಡು ಪೋಯರನೆ ಬಲ್ಲಿ ಕಲ್ಲ ಕಶ್ಮಲ್ ಮತ ಜಿಂಜಿದ ಈ ಗಾಡಿಲಿ ಮತ ಪೋನಾಗ ಮೂಂಕುದಲೆ ಶರೀರಗೂ ಸೇರಿದು ಡಾಕ್ಟರ್ ನಕ್ಲೆ ಖರ್ಚು ಬಲ್ಪನೆ ಬೇರೆ ಆಪುಂಡಂಗೆ ಅನುಭವ ಐಕೇನು ಕಾಂಡೆಗೆ ಬಿಳಿಪುಣೆ ಬಲ್ತದ ಬೊಕ್ಕ ಓಲಿ ಒರ್ಕೋಗು ಪಚ್ಚ ಮಾಡಿದ ಈ ಗಿಡ ಅವು ಪುಡ ದೈಕುಲ್ ನಡುಕು ಅರ್ಧ ಗಂಟೆ ಬೆಳೆದೊಲೆ ಬೋಡು ಪಿದೇ ಬರ್ಬೋದು ಹೌದೇ ಸರ್ ಅಪ್ಪಗನೇ ಈ ಆಮ್ಲಜನಕ ದೈಕುಲು ಮಾತ ರಪ್ಪ
ಉಬ್ಬ್ಯೋ ಅಪ್ಪನ ಮರಡಿ ಅವಡು ದಯ ಸರ್ ನಕ್ಕೆರೆ ಸರಿ ಸರಿ ಅಂಚದು ಪುನಗ ಯಾನು ಈ ಶಾರೀರ ಪ್ರಕೃತಿಗೆ ಭಾರಿ ಮರ್ಯಾದೆ ಕೊರ್ಪೇನು ಅಂದು ಸರ್ ವಾತಾವರಣ ಮತ್ತೆ ಕಲಕಲ್ಮಶ ಅದು ಭಾರಿ ಬಂಗ ಬೊಕ್ಕ ಇಂಕಿ ಆಮ್ಲಜನಕ ಕರೆಕ್ಟ್ ದೆತೊಂಜಿಂದಾಂಡ ಭಾರಿ ಬಂಗ ಮೇ ಗೊತ್ತು ನೀವು ಯಾನ್ ಕಾಂಡ ಆಮ್ಲಜನಕ ಭಾರಿ ಮರ್ಯಾದೆ ಕೊರ್ಪೆ ಬೊಕ್ಕ ಎಂಗಳು ಭಯ್ಯಾನಗ ಯಾನ ಮೇಲೆ 2 ಜನ ಸೇರಿದು ಒಂದ ಜಲಜನಕ ಬೊಕ್ಕ ರಾತ್ರಿಗೆ 2 ಜನ ಸಸಾರ ಜನಕ ಇಂಕ್ಲ ದಿನ ಕಾಮಿಡಿ ಪ್ರಜ್ಞೆ ಅವನಿ ಹಾಸ್ಯ ಪ್ರಜ್ಞೆ ಸರ್ ಈತ್ ಮಲ್ಲ ಕೋಟ್ಯಾಧಿಪತಿ ಸರ್ ಈತ್ ಕಾಸು ಮಲ್ದಾರ್ ಸರ್ ಈತ್ ಬ್ರಹ್ಮಕಲ ಶೋ ಮತ್ತೆ ಕೊರೊಂದಿಲ್ಲ ಅಂದ್ರೆ ಬ್ರಹ್ಮಕಲಸಕ್ಕೆ ಏತು ಪೋತೆ ಮೆನೊಟ್ಟಿಗೆ ಸ್ಟೋರಿ ಪೂರ ಬಂತ ಲೆಪ್ಪು ಓವು ಫಂಕ್ಷನ್ ಆಡನಾಳೆ ಇವರು ಏನೋ ಒಂಜಿ ಲೆಪ್ಪಂದೆ ಗುಲ್ಲುಜೀರ್ ಲೇಪನಗಳಲ್ಲಿ ಬಾರಿ ಪೊರ್ನುಡು ಏನು ತೂಪುನೆ ಅಂದು ಸರ್ ಕಾಸ್ತಿ ವಿಷಯ ತೊಂದರೆ ಇಜ್ಜಿ ದೇವರ ಪಂಡ ಭಯಂಕರ ಇದು ಧ್ವಜಾರೋಹಣ ಕೋರಿಗುಂಠ ಉಲಯ ಲೆಪ್ಪುನ ಎಂಚಿನ ಫಂಕ್ಷನ್ಗೆ ಮೇನೊಟ್ಟಿಗೆ ಹೋಗ್ತೇನೆ ಹೆಂಗೆ ಗೊತ್ತಿದ್ದು ಅವು ಯೋಗ ಸರ್ ಇರು ದೇವರಿಗೆ ಕಾಸು ಕೊಡ್ತಾರೆ ಅಂಚ ಪೂರೆಲ್ಲ ಇರ ಲೆಪ್ಪೇರಿ ಇರು ಪಾಪರ್ ಸರ್ ಸರ್ ನಮ್ಮೊಂಜಿ ಎಂಕಲ್ಲ ಬನ್ನಗ ಯಾನ್ ನ್ಯೂಜಿಲೆಂಡ್ ಪೋದಿತ್ತೆ ಮುರಾಣಿ ಮಗಲ್ನಾಡಿ ಕರ್ಮ ಚೆಕ್ ಮಗಲ್ನಾಡಿಗೆ ನ್ಯೂಜಿಲೆಂಡ್ಗೆ ಪೋತೆ ಈ ಪಂತಾತ ಬಾಬು ಭಾರಿ ಶೋಕದ ಊರು ಅಬ್ಬಬ್ಬಬ್ಬಬ್ಬ ಸ್ವರ್ಗ ಸ್ವರ್ಗ ಅದ ದಾದ ಬಗ್ಲು ಎನ್ನ ದೇವರಿಗೆ ಗೊತ್ತು ಮಾರ ಕತೆ ಬಂದಾಗ ನಿಮಗೆ ಆಸೆ ಆಯ್ತು ನೆಕ್ಸ್ಟ್ ಬಂದಾಗ ಎಲ್ಲ ಬರ್ಬೇ ಬಂತೆಂಬಿ ಎಂಚಿನ ಒಂಜಿ ಚೂರು ಮಾರ್ಗಡೆ ಅವಡು ಒಂಜಿ ಕಸ ಕಡ್ಡಿಲು ಓವ್ಲ ತೋಜು ಭಾರಿ ಬ್ಯೂಟಿಫುಲ್ ಊರು ಮೇರೆ ಭಾರಿ ಶೋಕದ ಊರು ಖುಷಿ ಹಣ್ಣು ಬಣ್ಣಗೆ ಹಿಂಗ್ ಕಲ್ತ ಪರಿಸರ ತೋತು ಎಂಚಿನ ಸ್ವರ್ಗಂ ಸೃಷ್ಟಿ ಮಂತೆ ಲೆಕ್ಕ ಮಗಲ್ಪುರ ಎನ್ನ ಮಗಲ ವೈಶಾಲಿ ಅರ್ಥ ಇಜ ಮದ್ಮೆ ಅದು ಅಡಿಗೆ ಬರ್ತೀನಿ ಅಂದ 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 ಎಂಕಲ್ ಒಂಜಿ ಲಾಯ್ಕೊಂಡು ಶೋಕದ ಬೊಕ ಏರ್ಪೋರ್ಟ್ ಏರ್ಪೋರ್ಟ್ ಏನು ಅಂಚಿನ ಏರ್ಪೋರ್ಟ್ ಒಲ್ಲ ತೋದಿ ಚಿಚಿ ನಡಪುನಗನಿ ಕನ್ನಡಿದ ಲೆಕ್ಕ ಪ್ಯಾಂಟ್ ಬಾಡ್ದೆ ಬೋಡು ಮುಂಡು ಬಾಡ್ದೆ ಬೋಡು ಅಂದ್ರೆ ಪೂರ ತೋಜುಂಡು ಒಂಜಿ ಚೂರು ಸೂಟು ಕುರೆ ಇತ್ತಂಡ ಸೂಣಿದೆದ್ದಕ್ಕಾವೇರು ಅಂದೆ ಸರ್ ಅಂಗಿ ಒಂಜಿ ಚೂರು ಗುಬ್ಬಿದಲ್ಪ ಹೊಟ್ಟೆ ಆಂಡೆ ಅವು ಕುಂಟು ತೆದ್ದಕ್ಕ ಕಾಲಿ ಮೇಟ್ ಕಡಕೋರು ಅಂಚಿನಂಗಿ ಸಿಟಿ ಬಾಬು ಭಾರಿ ಬ್ಯೂಟಿಫುಲ್ ಸಿಟಿ ಭಾರಿ ಖುಷಿ ಸ್ಟ್ರಿಕ್ಟ್ ಸರ್ ಒಂಜಿ ಚೂರು ಆ ಶಿಸ್ತು ನಮ್ಮಲ್ಪ ಯಾಪ ಬರ್ಪುಡ ಇಂಕ ಗೊತ್ತಿತ್ತು ಶಿಸ್ತುಡು ಎನ್ನ ಮಗಲ್ ಭಾರಿ ಸುಖತ ಒಂಜಿ ಮಗಲಾಲ್ ಎನ್ನ ಮರ್ಮೆ ಡಿಪಾರ್ಟ್ಮೆಂಟ್ ಉಡುಪು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಏಳರೆ ಫೀಟ್ ಐಟ್ ಮೇರೆ ಏಳರೆ ಫೀಟ್ ಐಟ್ ಪೋಯ್ ವರ್ಷ ಊರಿಗೂ ಬೈದೆ ಇಂಬೆ ಚಾ ಇಂಚ ಕೊರೊಂದುಲ್ಲೆ ಆತ ದೈತ್ಯ ಮನುಷ್ಯನ್ನ ಮರ್ಮೈ ಮನುಷ್ಯನೇ ಬಗ ಭೂತೇನೆ ಅಂಚಿನ ಒಂಜಿ ಊರಿಗೂ ಹೋದ್ ಬತ್ತೆ ನಿಂಗೆ ಭಾರಿ ಖುಷಿ ಸಂತೋಷ ಸರ್ ಪಂಡೆ ಬೊಕ್ಕ ಒಂಜಟಿ ಅನ್ ಸೋತು ಅಂತ ಟಾಯ್ಲೆಟ್ ಹೊಡಿ ಅನ್ ಭಾರಿ ಅಸ್ಕದ್ ಬೋಯನ್ ಎಂಕವು ಭಾರಿ ಇದೊಂಜಿ ನಮ್ಮ ಊರುಡು ಸುಖ ದಿಕ್ಕುನ ಜಾಗೆ ಅಂದ್ ಪಂಡ ಒಂಜಿ ಸಾವು ನಿನ್ನ ಮರ್ಲಿ ಒಂಜಿ ಪದ್ಯ ಬನೊಂದ ಒಂಜಿ ಪನ್ಪುಡಿಯನೆ ಬಾಬು ಅಣ್ಣ ಅಲ್ತ ಟಾಯ್ಲೆಟ್ ಭಾರಿ ಸೋತು ಬೋಯನ್ ನೀರಿಜ್ಜಿ ಬನ್ಪೆ ನೀರಿಜ್ಜಿ ಫಸ್ಟ್ ಟೈಮ್ పోయినాని యాన్ పోదుకు ఎప్పు ఉప్పు అతను యాన్ మగలికి డోర్ పొట్టుకు పనిపోను భలే మూల పైపు నీరు పరుపుజీ నీరు తోజ్జి ఎన్న డ్రై అవుందుండు రప్ప బండలు పప్ప మరలే పప్ప నువ్వు న్యూజిలాండ్ పప్ప ಅವಳು ಡ್ರೈ ಆಡಲ್ಲ ಮಲ್ಲೆಜ್ಜಿ ಅವಳು ಟ್ವಿಶ್ ಉಂಡು ಟ್ವಿಶ್ ನ್ಯೂಸ್ ಮಲ್ಪಲೆ ಬಂಡ ಇಂಕ ಭಾರಿ ಬೇಜಾರ ಒಂಜಿ ಸುಖತ ಜಾಗೆಡ್ ಅಸುಖ ತಿಕ್ಕಂಡತ್ತ ಪನ್ಪುಣಂಜಿ ಫೀಲ್ ಆಂಡೆ ಭಾರಿ ಬೇಜಾರಂಡು ಬೊಕ್ಕಾನು ಒಂಜಿ ತಿಂಗಳು ಬೊಕ್ಕ ಊರ್ಗು ಬತ್ತದ್ದು ಅವೇ ಭಾರಿ ಬಂಗೋಗು ಸೇರಿ ನಿಂಕ್ ಮುರಾಣಿ ರಡ್ಡು ದಿನಾಡ್ದು ಬೊಕ್ಕಾನು ನೀರ್ಗು ಸೇರಿ ಸೈಪೇರ ಪರಬಿ ಬೇಸನೆ ಆಯ್ನು ಕಾಕಾಜಿ ಮುರಾಣಿ ಖಾಲಿ ಅದು ಬೇ ಹೋಯ್ತ ನಂಜಿ ಪೇಪರ್ ಕಂತೆ ಬೊಕ್ಕ ಐಟೆ ಸುಧಾರ್ತ ಬಿಡಿಯೇನು ಬಂಡಗ ಈ ನಮ್ಮ ಫಾರಿನ್ ಕಂಟ್ರಿಗೆ ಹೊರ್ಗದು ಬೋಂಡ ಇಂಡಿಯನ್ ಕಲ್ಚರ್ ಬಾರಿ ಉಲೈ ಸೇರ್ರೆ ಬಾರಿ ಬಂಗ ಅರ್ಥ ಇದೆ ನಿಕ್ಲಿಗೆ ಇನ್ನೊಂದು ಮಗನ ನಡೆ ಕೊರ್ನೆಕ್ ಸಂತೋಷ ನ್ಯೂಜಿಲ್ಯಾಂಡ್ ಸರ್ ದೇರ್ಮೆ
ಅವು ಸರ್ ಅವು ಏನು ಪಂಡೆ ಅಲ್ಲಿ ಅವು ನಿರ್ದೇಶಕರು ಚಲನಚಿತ್ರ ನಿರ್ದೇಶಕ ಏನು ಪಂಡೆ ಸರ್ ಪಂಡ ಬಾಬು ಕತೆ ಓದು ನಕಲು ಬರ್ಪೆ ಬಂದಿತ್ತೆ ಕತೆ ಪಂಡ್ರೆ ಯಾನ್ ನಾರಾಯಣ ಬಲಪದ ಒಂದು ನಾರಾಯಣ ಬಲಪದವು ಸರ್ ನಾರಾಯಣ ಬಲಪದವು ಬಂಡವು ಊರುದ ಪುದರೇನ ಅತನಿಗಳು ಕಾಮಿಡಿಗೆ ಬೋರ್ಡ್ ಸೇರ್ಪದಿನ ಕಾಮಿಡಿ ಸರಿ ಏನು ಗೊತ್ತಾಯ್ತೇವು ಈಸ್ಟ್ ವೆಸ್ಟ್ ಲೆಕ್ಕ ಅಂಚೆ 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 ಸರಿ ಇದು ತೂತಾರೆ ನಮ್ಮ ಚಂಡಿಗೋರಿ ತುಯ್ನಿ ಚಂಡಿಕೋರಿ ತುಯ್ನಿ ನಾನು ಮರಿಯಳ ಗೊಂಜಿ ಏನನ್ನ ಒಂಜಿ ಒಡೆಗಲೆ ತುಂಬುಯಿನಿ ಅಲ್ಪ ಚಂಡಿ ಸರಿ ಚಂಡಿಕೋರಿ ಪಿಕ್ಚರ್ ಇದು ನಾಯ್ತ ಮಗೆ ಓಹೋ ಚಂಡಿಗೋರಿ ಸಿನಿಮಾ ಪನ್ನಡ ಇಂಗ್ಲಿಷ್ ಬರೋದು ಫಿಲ್ಮ್ ಚಂಡಿಗೋರಿ ಐಡ ಮೀಸದಿ ಸಬರದ ಪೆಟ್ಟಿಸ್ಲಕ ಓ ನಾಯ್ದ ಮಗೆ ಬಾರ್ಲಾಕದ ರೋಲು ಬಾರಿ ಖುಷಿ ಆತನ ನಿನ್ನ ಪೋರ್ಸ್ ಬಾರಿ ಶೋಕ್ ಆತನ ನಿಕ್ಕ ಆ ಮೀಸೆ ಪೂರ ಎಡ್ಡೆ ತೋಜಿಂಡು ಯಾನು ನಿನ್ನ ಬದಲ ಶಾಂತಪ್ಪೆ ಎಂದು ಸರ್ ಯಾನು ಶಾಂತಪ್ಪಿ ಯಾನು ಕತೆ ನಾಟಕ ಮತ್ತು ಬರೆಪೆ ಸರ್ ಅಂದ ಪದ್ಯಲ ಪನ್ಪ ಅಂಚೆ ಎಂಕಲ್ನ ಒಂಜಿ ಇವು ನಾಟಕ ಬರೆತ ಯಾನ್ ಪಂಡ ಪರೋಚಿ ಪನ್ಪುಜಿ ಪನ್ ಅತ್ತೆ ಯಾನ್ ಪಂಡ ಪನೊಚ್ಚಿ ಸೈತನೆಲ್ಲ ಪನ್ಪುಜಿ ಮಗ್ಗ ಸೈತನೆಲ್ಲ ಪನ್ಪುಜಿ ಅಂಚಿನ ಮನುಷ್ಯ ಏನು ಒಂಜಿ ಒರಿಯಡು ಗುಟ್ಟು ಬಡ ಮನುಷ್ಯ ಬಂಡೆ ಏನು ಪಂಡೆ ಪನೊಚ್ಚಿ ಬಂಡ ಏನು ನೆಡ್ತುಂಬಿ ಏದು ಬಂತೆ ಮ್ಯಾನ್ ನಿನ್ನ ನಾಟಕದ ಬುಧರು ಎಂಜಿನ ಬರೆತ ಯಾನ್ ಪಂಡ ಪನೊಚ್ಚಿ ಪನ್ಪುಜಿಂದು ಪಂಡಿ ಬೊಕ್ಕ ದಯ ಕೂಡ ಎಂಡನ ರೇಷಮಲ್ ಪೋವ ಮಾರಯ ಏ ಪನ್ಪುಜಿ ಮೇ ಯಾನ್ ಪಂಡ ಪನೊಚ್ಚಿ ಪನ್ಪುಜಿ ಬಂಡೆ ಬಗುಲ್ ಸಿಗೋ ಕಟ್ಟೆನ ಬಗುಲ್ ಈಶ್ವರ ಸರ್ ಏರಡಲ ಪನ್ಪುಜಿ ಪುದರೆ ನಾಟಕದ ಪುದರೆ ನಾನು ಪಂಡೆ ಪನೊಚ್ಚಿ ಐನು ಸುರುಕುಲು ಸನ್ಯ ಬಗಲಿರ ಅವನೇ ಬನೇರ ಹೋಗುಲು ಪಾಪ ನರ್ವಸ್ ಪಂಡೆ ಬುಡ್ಪಿದಾರತ್ತ ಇರು ನಾಟಕದ ಪುದರೆ ಯಾನು ಪಂಡೆಂದು ಪನ್ಪುಜಿ ಬರ್ಲಾಕದ ನಾಟಕದ ಪುದರು ಖುಷಿ ಇವು ಬರೆದ ಯಾನು ಪನೀರ ಪೊಂಡ ಮಸ್ತ್ ಉಂಡು ಬೊಚ್ಚಿ ಪನುಚ್ಚಿ ಮಸ್ತ್ ಬೊಚ್ಚಿ ಒಳ್ಳ ಒಂಜ ರೆಡ್ಡ ಪನ್ ಪನೀರ ಪೊಂಡ ಮಸ್ತ್ ಉಂಡು ಅವು ಎಂಡದೇ ಪನ್ಪ ಮಾರೆ ಪನೀರ ಪೋಂಡ ಮಸ್ತುಂಡು ಒಂಜಿ ಅಂಡಲ ಪನ್ ಓ ನಾಟಕ ಬರೆತ ಹತ್ತು ಸರ್ ಪನೀರ ಪೊಂಡ ಮಸ್ತ್ ಉಂಡು ಯಾನು ಅಂದು ಮಾರೆ ಪನೀರ ಪೋಂಡ ಮಸ್ತ್ ಇತ್ತಂಡ ಚಿಕನ್ ಹಿಡಿದಿ ಒಂದಿ ಈಶ್ವರ ಅಂದು ಮಾರೆ ಪನೀರ ಪೋಂಡ ಮಸ್ತುಂಡು ಪಂಡ ಒಂಜೇನು ಹೂ ಅಂಡಲ ಯಾನು ಬರೆತಿನ ಸುರುತ ನಾಟಕ ಸರ್ ಅವು ನಾಟಕದ ಪುದರೆ ಟೈಟಲೇ ಅವೇ ಸರ್ ಪನೀರ ಪೊಂಡ ಮಸ್ತ್ ಉಂಡು ಪನೀರ ಪೋಂಡ ಮಸ್ತುಂಡು ಬಾರಿ ಶೋಕದ ನಾಟಕದ ಬುದರು ಎಂಕಲೊಂಜಿ ನೆಕ್ಸ್ಟ್ ಒಂಜಿ ಪ್ರಾಜೆಕ್ಟ್ ರೆಡಿ ಆತನೆ ಎಲ್ಲ ಭಾರಿ ಮಲ್ಲ ಆರ್ಟಿಸ್ಟ್ ಒಂಜಿ ಟೈಮ್ ಮೂಲತಃ ಕಲಾವಿದೆ ಯಾನು ಮೂಲತಃ ಕಲಾವಿದೆ ಯಾನೊಂಜಿ ಅಪಗ ಇಂಗ್ಲಿಷ್ದ ನಾಟಕವು ಐನು ಮಲಯಾಳಮುಡು ಎಂಗ್ಳು ಟ್ರಿವೆಂಡ್ರಮ್ದ ವಾಸುದೇವನ್ ಪನ್ಪುನಾರು ಟ್ರಾನ್ಸ್ಲೇಷನ್ ಮಲ್ತಿನ ನಾಟಕ ಕಪೋಲ ಕಲ್ಪಿತಮ್ముడు ಒಂಜಿ ಎನ್ನ ಪಾತ್ರ ಬೊಂಬೆ ಬೊಂಬೆನೈ ಮಾರೊಂದು ಪೋಪುಂಡು ಆ ನಾಟಕಡು ಬೊಂಬೆನು ಮಾರೊಂದು ಪೋದು ಆ ನಾಟಕಗೂ ಆ ಬೊಂಬೆಡು ಆ ಜೀವ ಅಂತೂಪಿ ಆಕೆ ಜೀವ ಕಲೆ ಕೊಡ್ದು ಆ ಬೊಂಬೆಡ ಪಾತೆರ್ನೊಂಜಿ ದೃಶ್ಯ ಬೇರೆ ಅಂತಿನ ಸರ್ ಬೊಂಬೆ ಬೇರೆ ನಾಟಕೊಡಿ ಅನ್ನು ಬೊಂಬೆ ಮಾರುನ ದೃಶ್ಯವು ಇಂಜಿನ ಸುಕುನುಂಡೆ ಮಾರುನ ಪಿದೇ ಬತ್ತದ್ದು ಆಡಿಯನ್ಸ್ ದಾಲಜ್ಜು ನಾಟಕದ ಬುದರು ಕಪೋಲ ಕಲ್ಪಿತಂ ಬೊಕ್ಕ ಇಂಜಿನ ಆಪುಣ ಬನ್ನಗ ಬೊಂಬೆಡ ಪಾತಿರ ದೇಕ ಜೂವ ಬನ್ನಗ ಒಂಜಿ ಸೆಟ್ಟಿಂಗ್ ದೇ ಮಲ್ತದೆ ಮಾರೇರೆ ಎಲಿ ಪುಚ್ಚ ಇಂಚ ಬಲಿಪುನ್ ಬೊಂಬೆದ ಲೆಕ್ಕ ಜುವ ಆ ಬೊಂಬೆನು ಸೃಷ್ಟಿ ಮಂತದಿನೇ ಯಾ ನಾಟಕಡಿಯ ಸೃಷ್ಟಿಕರ್ತಿ ಬ್ರಹ್ಮೆತ್ತೆ ಸರ್ ನಿನ್ನನು ಸೃಷ್ಟಿ ಮಂತಿ ನಿನ್ನ ಅಮ್ಮೆ ಬ್ರಹ್ಮಗ ದೂರ ಉರ್ದಿ ನಾವು ಸರ್ ಕತೆ ಐಟ್ ಬೊಕಲಾತ್ ನಾಟಕ ಮಾತ ಮಲ್ತದೇನು ಎಂಜಿನಪ್ಪ ಒಂಜಿಂದ ಬಂದಿನ ಸೋನ ಸರ್ಕಸ್ ಪಣದು ಭಾರಿ ಹಿಟ್ ಡ್ರಾಮಾ ನಾಯ್ದಾನ ಒಂಜಿ ಊರಿಗೂ ಸರ್ಕಸ್ ಬರ್ಪೇನೆ ಸೋನದ ಟೈಮ್ ಬತ್ತೀನಿ ಹೇಳಿದ ಹತ್ರ ಈಗ ಸೋನ ಸರ್ಕಸ್ ಅಲ್ಪ ಮತ್ತು ಗೊಬ್ಬುಂಡ ಆಯ್ತ ಅವು ಆ ನಾಟಕ ತುಯಿನಕ್ಲೆ ಗೊತ್ತುಂಡಾಯ್ತ ಎನ್ನ ಒಂಜಿ ಸರ್ಕಸ್ ಮಾತ ಭಾರಿ ಬ್ಯೂಟಿಫುಲ್ ಡ್ರಾಮಾ ಮೇವು ಐದು ಪಕ್ಕ ಒಂಜಿ ಆಣ್ ಪುಣನ ಸಬ್ಜೆಕ್ಟ್ ಬ್ರಹ್ಮ ನಿರಾಸಂ
ಭ್ರಮನಿರಾಸಂ ಪಣ್ಣಗ ಆನ ಪೊಣ್ಣು ಒಟ್ಟಿಗೆ ಆನಗನೆ ಕಟ್ಟಾಪು ಇಂಜಿನ ಸಂಬಂಧ ಕಟ್ಟಾಪಿನಿ ಆ ಸಂಬಂಧ ಕಟ್ಟಾಯ್ಬೇಕದೊಂಜಿ ದೃಶ್ಯಲು ಅವು ಬಾರಿ ಮನೋಜ್ಞವಾಯಿನ ಅಭಿನಯ ನಮ್ಮ ಕಟ್ಟಾಪುಡು ಆಟಿಡೊಂಜಿ ದಿನ ಬೊಕ್ಕ ಪಂಚಭೂತಂ ಪಂಡದು ಅವಳ ನಾಟಕಡು ಯಾನ್ ಅಭಿನಯ ಮಲ್ತೇನು ಬಾರಿ ಶೋಕದ ಡ್ರಾಮಲು ಮತ್ತ ಅವು ಆಟಿ ತಿಂಗಳ ದಾಯನ ಹೇಳ್ದ ಹತ್ರ ಬಾರಿ ಹಿಟ್ ಅನ್ ಪಂಡಗ ಏರ್ಲಿಲ್ಲದ ಪಿರಾಯ ಪೋಪುಜಿರತ್ತ ಇಲ್ಲದು ಲೈ ಉಪ್ಪೇರು ರಪ್ಪ ನಾಟಕದ್ದು ಬಲಿಪೇರು ಒಂಜಿ ರೆಡ್ ಅಂಡ್ ಸಬ್ಜೆಕ್ಟ್ ಅಂಚಿನ ಒಂಜಿ ಸಂಗತಿ ಬೊಕೊಂಜಿ ಲಾಸ್ಟ್ ನಾಟಕ ನ್ಯೂಜಿಲ್ಯಾಂಡ್ 1400 ಶೋನಿ ಅಂತು ಇನ್ನೇನು ಭಾರಿ ಬ್ಯೂಟಿಫುಲ್ ಡ್ರಾಮಾ ಮೆಂಟಲ್ ಪೀಸ್ ಬ್ಯೂಟಿಫುಲ್ ಡ್ರಾಮಾ ಬಾಬು ಬ್ಯೂಟಿಫುಲ್ ಡ್ರಾಮಾ ಮೆಂಟಲ್ ಪೀಸ್ ಕಾಲಿ ಡ್ರಾಮಾ ಒಂದದ ಗುಲ್ದೆ ಏನು ಸೇರದ ಕುಡಿ ಕಾರ್ಡು ಅಂತ ಇಂಟ್ರೆಸ್ಟ್ ಹಿಡಿದು ದಿನ ಡ್ರಾಮಾ ಒಂಜಿ ಹೋಟೆಲ್ ಒಂಜಿ ರೇಡಿಯೋ ನ್ಯೂಸ್ ಬರ್ಪಿನ್ ಅವು ಒಂಜಿ ಕೆಂಪು ಅಂಗಿದೆ ಆ ಹೋಟೆಲ್ಡು ಮರ್ಡರ್ ಮಲ್ಪೆ ಬಣ್ಣದು ನ್ಯೂಸ್ ತಿಕ್ಕದು ಬಣ್ಣದು ಒಂಜಿ ಆ ರೇಡಿಯೋ ನ್ಯೂಸ್ ಬರ್ಪುನು ಆ ರೇಡಿಯೋ ನ್ಯೂಸ್ ಬಣ್ಣಗ ಪುರದ ಇಂಚ ಮರ್ಡರ್ ಮಲ್ಪುನು ಬಣ್ಣದ ಒಂಜಿ ಇಂಟ್ರೆಸ್ಟ್ ಉಂಟದೆ ಡೈರೆಕ್ಟರ್ ಬ್ಯೂಟಿಫುಲ್ ಆಫ್ ಎಕ್ಸೈಟಿಂಗ್ ಡೈರೆಕ್ಟರೇ ಹೋಟೆಲ್ಗೆ ಏರ್ ಕೆಂಪಂಗಿದಾಗ ಬರ್ತನಲ್ಲ ಡೌಟ್ ಐತೆ ಸರ್ ಭಯಂಕರ ಡೌಟು ಅವು ಮರ್ಡರ್ ಮಲ್ಪುನು ಸರ್ ಅವು ಏರ್ ಬಕ್ಕ ಅವು ಏರಿಂದ ಬಣ್ಣಗ ಮಾತಿರ್ಲ ಸಸ್ಪೆನ್ಸ್ ಇರ್ಬೋದು ಏರಿಂದ ಬನ್ನಗ ಏನ್ ರಪ್ಪ ಒಂಜಿ ಫೋನ್ ಬತ್ತಂದು ಪಿದೇ ಬತ್ತೇನ್ ಇಂಕ ಏರ್ ಮರ್ಡರ್ ಮಂತಿರ ನಾಟಕ ಬಂದ್ಬಿಡು ಒಂಜಿ ವಿಚಾರ ಮರ್ಡರ್ ಮಾಡ್ಬೇಡ ಸರ್ ಒಂದೇ ಒಂದು ಅವು ವೈಶಾಲಿಗೆ ಮಗಳಿಗೆ ಫೋನ್ ಮಲ್ಪು ಅವು ಹಿಂಗೆ ಇಂಟ್ರೆಸ್ಟ್ ಉಂಟು ಹಿಂಗೆ ಕೇನುಡು ನೈಜು ಅವು ಏರ್ ಮರ್ಡರ್ ಮಲ್ತೀನಿ ಕೆಂಪಂಗಿ ಬರೋದಿಲ್ಲ ಕೇನ್ ವೈಶಾಲಿಗೆ ಬಾರಿ ಇಂಟ್ರೆಸ್ಟ್ ಪನ್ಪೇನ್ ಬಾರಿಲ್ಲ ಯಾಕದುಂಟು ಹಲೋ ಐ ಆಮ್ ಫಾದರ್ KK ಸ್ಪೀಕಿಂಗ್ ಮೆಂಟಲ್ ಪೀಸ್ ಡ್ರಾಮಾಸ್ ಏನಾ who is this last attempt to murder suspense who mental peace ಏರೇ ಫೋನ್ ಮಾಡ್ತೇವೆ ರೆಡ್ ಪೀಸಿಗೆ ಇರ್ನದಿರೋದು ಕಮ್ಮಿ ಕೊರ್ಪುಜಿಂದ ಮನ ಒಂದು ಮಚ್ಚಲಿಗೆ ಹೋತ್ರಿ ಸರ್ ವೈಶಾಲಿಗೆ ವಯಸ್ಸಲ್ಲಿ ಮೇಲೆ ಬರಲಿ ಭಾರಿ ಸುಖದ ಇಂಟ್ರೆಸ್ಟ್ ಡ್ರಾಮಾ ಅವು ಭಾರಿ ಬಂದಾಗ ಭಾರಿ ಅವು ಹಲೋ ಅಂಚಿನ Vaishali, how are you? This is Babu, driver Babu. Yeah, I am fine. In mental peace, who was the murderer? Binary. Hello, Vaishali. Yours father KK is speaking. Last attempt to mental peace drama, no 1500 shows dramas, but mental peace in red shirt is murder. Who? Suspense last scene. Who? Huh? Beavers. Huh? Yeah. Oh, sorry. Hey, hotel the owner ge murder meldi. ಹೋಟೆಲ್ ಸಸ್ಪೆನ್ಸ್ ತುಷ್ಪತಿ ಡ್ರಾಮಾಡು ಹೋಟೆಲ್ ಓನರ್ ಇಂದು ಗೊತ್ತೇ ಪೂಜೆ ಡ್ರಾಮಾಡು ಎಂಚಿನ ಎಕ್ಸೈಟಿಂಗ್ ಡೈರೆಕ್ಟರ್ ಬ್ಯೂಟಿಫುಲ್ ಸ್ಟೋರಿ ಭಾರಿ ಜಾಗ್ರತೆ ಹುಡು ಕೆಲವು ಪಾಪದ ಲೆಕ್ಕ ನಟ್ಟು ನಗು ಲೆಕ್ಕ ಬರ್ಪ ಕೆಲವು ಬೂಕು ಬತ್ತೊಂದು ದನಿನೇ ಮರ್ಡರ್ ಮಲ್ತು ಬೋಪನ ಚಾನ್ಸ್ ಬರ್ಪ ಸಹಜ ಆ ಡ್ರಾಮಾಡ ಅಡಿಗೆ ಮೆಸೇಜ್ ಕೊಡ್ತಿ ಜಾಗ್ರತೆ ಹುಡು ಒಳ್ಳೇದು ನಮ್ಮ ಮೆಂಟಲ್ ಪೀಸ್ ಡ್ರಾಮಾ ವೆರಿ ಇಂಟ್ರೆಸ್ಟ್ ಕತೆ ಶುರು ಮಲ್ಪ ಅಂಚೆ ಸರಿ ಒಂಜಿ ಉರುಡು ಹಾಣೆ ಪೊಂಡು 2 ಜನ ಉಪ್ಪೇರು ಅಪ್ಪ ಲವರ್ಸ್ ನಿಜವಾಗ ಅಕ್ಲಿಗೆ ಇಲ್ಲೆಡೆ ಬಂದಾಗ ಒಬ್ಜೆಕ್ಷನ್ ಉಪ್ಪು ಸರ್ ಒಬ್ಜೆಕ್ಷನ್ ಬಂದಾಗ ದಾದ ಮಲ್ಪೇರು ಬಂದಾಗ ಅಕ್ಲಿಗೆ ಉಂತಾರೆ ಆಪುಜಿ ಪಾಪ ಅಗ್ದಾದ ಮಲ್ಪೇರು ರಥೋ ರಾತ್ರಿ 16 ಗಂಟೆನಾಗ ಅಲ್ಲಿ ತಿರುಗಿ ಬಿದಾಡಿದ್ರು 12 ಗಂಟೆಗೆ ನಿಕುಲ್ ಬಿದಾಡ್ನು ನಿಂಗದು ಪುರಾದು ನಿಕುಲ್ ಜಾಲಿಡ್ ಬಿದೋಡ್ನ ಐಟಮ್ಸ್ ನಿಕಲ್ನ ಶೂಟಿಂಗ್ 12 ಗಂಟೆಗೆ ಸ್ಟಾರ್ಟ್ ಮಲ್ಪೋಡು ನಿಕಲೆ ಕಾಣೆ ಶುರು ಮಲ್ಪೇರ ಅಬಜ ಅಂಚೆ ಸರ್ ಅವು ವಾತಾವರಣ ಅಂಚೆ ಬೋರ್ಡ್ ನೈಟ್ ಸೀನ್ ಟೆಕ್ನಿಕಲ್ ಮುಕುಲ್ ದಿವ ನೋಡು ಜನರ ಬಂಗ ಮಾಡು ಡಿಮಾಂಡ್ ಅಂಚೆ ಸರಿ ಗಾಡಿ ಪೋಪುಡು ಸರಿ ಸಕಲೇಶ್ಪುರ ಒಂದು ಸೀದಾ ಕಲಶ ಹೋಗೋದು 2:30 ಗಂಟೆಗೆ ಎತ್ತುಂಡು ಸರ್ ಕಲಶ ಹೋಗು
ಕಲಸೋಗು ಸಕಲಿಸಿ ಬರದೆ ಪೋಪಿ ನಿಟೆ ಆಗೊಂಬೆ ಅದು ಬೈರ ಅಬುಜಿ ಅವು ಗೊತ್ತಾಗಿ ಸರ್ ಅವು ಒಯ್ಟೆ ಪೋತೆ ನಿನ್ನ ಸಿನಿಮಾಡು ತೆಜ್ಪಾಯರ ಅಬುಜಿ ನಂಗೆ ಘಾಟಿ ದೀಕಣ್ಣ ಒಟ್ಟಾರೆ ಟೆಕ್ನಿಕಲ್ ನಂಗೆ ಮೇನ್ ಬೋರ್ಡ್ ಜನಕುಲು ಕೇಳಲೆ ಸರ್ ಕೇಂಡೆ ಅಂಚ ಇಂಕ್ಲು ಸಕಲೇಶ್ಪುರ ಕಲಶ ಮುಟ್ಟಿನಾಗ ಪೋದು ಅನ್ನಾಗ ರಾತ್ರಿ ಗಾಡಿ ಉಂತುಡು ಸರ್ ಗಾಡಿ ಉಂತುಡು ಪೆಟ್ರೋಲ್ ಮಾಡಿದ ಜನಗಳು ಗಾಡಿ ಉಂತೋಡು ನನ್ನ ರೀಸನ್ ಕೊಡು ಜನಕ್ಕೆ ಜನ ಭಂಗ ಟೆಕ್ನಿಕಲ್ ಮಸ್ತ್ ಪ್ರಾಬ್ಲಮ್ ಉಂಟು ಇದು ಗಾಡಿ ಎಂಜೆ ಒಂದುಡು ಮನ್ಮಲ್ ಪ್ರಶ್ನೆ ಬರ್ಬೋದು ಸ್ವಲ್ಪ ಒಕ್ಕಡೆ 200 ರೂಪಾಯಿ ಕೊಡ್ತು ಮರ್ಲೇರ ಸಿನಿಮಾ ದೂಪುನು ಅಕ್ಲಿಗೆ ನಮ್ಮ ಅಲ್ಪ ಮುಟ್ಟ ಹೊಡಿ ವಿಷಯದ ಬೇಡ ಎಂಚೆ ಒಂದುಂಡು ಪೆಟ್ರೋಲ್ ಖಾಲಿ ಆದ ಗೇರ್ ಬಾಕ್ಸ್ ಪೋಲಿದ ಗೇರ್ ಕಟ್ಟಾದ ಲಿವರ್ ಕಟ್ಟಾದ ರೀಸನ್ ಅಂಚ ಗಾಡಿ ಉಂಟು ಸರ್ ಹಾಳಾದ ಅಂತೀನಿ ಸರ್ ಗಾಡಿ ಹಾಳಾದ ಹಾತ್ ಬಿಡ್ತಾನಾಗ ಹಾಳಾದ 5 ಗಂಟೆಗೂ ಒಂಜಿ ರಡ್ಡೆ ಕಾಲ ಅವ ಸರ್ ಹಾಳಾದ ಗಾಡಿ ಒಂದು 2 ಗಂಟೆಗೆ ನಿನ್ನ ಅಮ್ಮೆನ ಮೆಕ್ಯಾನಿಕ್ ಬೇರೆ ಸರ್ ಲಾಜಿಕ್ ಇಜ್ಜು ಕಾರ್ ನವಲೆ ಬುಡ್ದು ಪೋಪೇರ್ ಟೆಕ್ನಿಕಲ್ ಆತ ಕಾರ್ ಜಪ್ಪು ಸರ್ ಜಪ್ಪನಾಗ ಸರ್ ಅವು ಸಸ್ಪೆನ್ಸ್ ಜಪ್ಪನಾಗ ಒಂಜಿ ಸೀರೆ ತಂದು ಒಂಜಿ ಬುಲ್ದು ಸೀರೆ ತಂದು ಒಂಜಿ ಆತ್ಮ ಪೋಂದು ಇದು ಕುಲೇಪುರ ಬೊಲ್ದು ಸೀರೆ ತುದ್ದೇ ಪೋಯಾರ ಅಕ್ಲಿ ಸೀರೆ ಬೇತೆ ಇಜ್ಜ ದಾದ ಮಲ್ಪುಗ ಚೂಡಿದಾರ ಮಾಡ್ಪೋ ಈ ಸರ್ತಿ ಕುಲೇಕ ದೇಗ ಚೂಡಿದಾರ ಪೂಜಿ ಬೊಲ್ದು ಸೀರೆನದೇ ಅಜಿನ ಪಚ್ಚೆ ಸೀರೆ ಅದ್ರ ನೀಲಿ ಅದ್ರ ಮಂಜಲ್ ಅದ್ರ ಕೆಂಪು ಅದ್ರ ಮಣ್ಣಾರು ಊಲೊಂಜಿ ಕಲರ್ ಚೇಂಜ್ ಮಲ್ಪಲೆ ಮಾರ್ಯಾರೆ ನಾನು ಹಿಡಿದಿಂಚ ನಾನಿನ್ನ ಬಿಡಲಾರೆ ಸಿನಿಮಾ ತುತ್ತೇನ ಬಗ ಅನಂತ ನಾಯಕನ ಬಲ್ಲು ಸೀರೆ ಚೇಂಜ್ ಇಜ್ಜ ದನ ಜನಕ್ಕೂ ಮರಲಿರ 200 ರೂಪಾಯಿ ಕೊಡ್ತೀಯ ಟೆಕ್ನಿಕಲ್ ಪ್ರಾಬ್ಲಮ್ 1400 ಶೋಸ್ ತೂತಿನ ಮೆಂಟಲಿ ಡ್ರಾಮಾ ತೂತಿನ ಮಂಡೆ ಒಟ್ರೆಸಿ ಕತೆ ಬರಿದು ಮಂಗಿವನ್ ಪೆರೆ ಬಯರ ಬೆಲ್ಲಿ ದುಂಬಾಡೆ ಅಂಚ ಜತ್ತದ ಬಕ್ಕ ನಡ್ತು ಓನ್ ಪೋಪೆ ಸರ್ ಜಪ್ಪುನಾಗ ಅಲ್ಪ ನಾಯಿ ಕೊರೆಪುಡು ಸರ್ ನಾಯಿ ಕೊರೆಪುಡು ಅಲ್ಪ ಕಾಡು ನಾಯಿ ಕೊರೆಪುಡು ನಾಯಿದೆ ಮಗ ಕಾಡು ನಿನ್ನ ಅಮ್ಮ ಅಲ್ತೆ ನಾಯಿಲು ಆನಮ್ನೆ ಚಿಟ್ಟೆ ತೋಳ ಪಿರೆ ಕುರು ಹರಿ ಪುನಗ ನಾಯಿ ಮೇ ನಮ್ಮಲ್ತು ಒಲ್ತು ಬರ್ತೀನಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಬಾಬು ನಮ್ಮಡ ಸ್ಟೋರಿ ಇಂಟು ಇಷ್ಟು ಮಲ್ಪನ ಮಗಳು 1400 ಮೆಂಟಲಿ ಡ್ರಾಮಾ ತೂತಿನ ಮಂಡೆ ಅಣ್ಣ ಅದು ಗೊತ್ತುಂಡಿ ಒಪ್ಪನಾಗ ಅಂಚತ್ತೆ ನಾಯಿ ಕೊರೆಪುನಾಗ ರಾತ್ರಿ ನಾಯಿ ಕೊರೆ ತೋಳ ಸರ್ ನಾಯಿ ಎತ್ತವು ತೋಳನ ಕುದುಕಿ ಸರ್ ಪೇಂಟ್ ಆಗದ್ಲ ನಾವು ಕೈನ ಚೀಟ್ ಮನ್ಪೊಲಿ ಪಂಡೆ ಜನಕ್ಕೆ ಗೊತ್ತಾರ ಚೀಟ್ ಅಂಚೆ ಕರೆಕ್ಟ್ ಸರ್ ಅಂದು ತೋಳೋನು ಪೈಂಟ್ ಆಗದು ನಾಯಿ ಮಲ್ಪನು ಅಂಚ ಒಂದು ಇಲ್ಲು ತಿಕ್ಕನ್ ಸರ್ ಇಲ್ಲದಲ್ಲ ಹೀರೋ ಹೋದು ಮೆಲ್ಲ ಬಾಕ್ಲಿ ಬಿಟ್ಟು ಸರ್ ಬರೇ ಕಾಲ್ ಬೆಲೆ ಚಂಡೆ ಅವಳು ಗಂಟೆ ಐತೀನಿ ಆಡಯ್ಯರ ಸರ್ ಡಿಸ್ಟರ್ಬ್ ಅಂಚ ರಾತ್ರಿ ತುನಗ ಫುಲ್ ಲೈಟ್ ಬಾರ್ದನ ಸರ್ ಇಲ್ಲದ ಜಿಂಚ ಬಾಕಿಲ್ ನಿಂಚ ನೂಕ್ಯಾರ ಸರ್ ನೂಕನಾಗ ಓಪನ್ ಚಿಲ್ಕ ಬಾರ್ದಿಜೆ ಟೆಕ್ನಿಕಲ್ ಪ್ರಾಬ್ಲಮ್ ಚಿಲ್ಕದೇ ಬಾರ್ದಿಜೆ ಪ್ರಾಬ್ಲಮ್ ಹಂಗ ಮಿಕ್ಕಲ ಸಿನಿಮಾ ಅದೇ ಮಾಸ್ಟ್ರೆ ಉಲಾಯಿ ಫುಲ್ ಲೈಟ್ ಉಂಟು ಲೈಟ್ ಏರ್ನಿಕ್ಲ ಅಮ್ಮೆ ಬಾರ್ದಿನ ಏರ್ಲ ಇಜ್ಜಿ ಬನ್ಪ ಲೈಟ್ ಬೂಡ್ದುಂಡು ಬಾಕಿಲ್ ಓಪನ್ ಎಂಜಿನ ನಿಕ್ಲ ಕತೆ ಟ್ವಿಸ್ಟಿಂಗ್ ಸರಿ ಇಜ್ಜಿಂದು ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಟು ಬಾಬು ಸಾವು ನಿನ್ನ ಟ್ವಿಸ್ಟ್ ಇಜ್ಜಿ ಎಕ್ಸ್ಕ್ಯೂಸ್ ಮೀ ಎಸ್ ಪಿ ಪನ್ನಗ ರಪ್ಪ ಮಿತ್ರದೊಂದು ಜತೋ ಒಂದು ಬರೋದು ಇಲ್ಲದ ದನಿ ದನಿ ಜನ ಉಂಡು ಬಾಕಿಲ್ ಪಾಡಂದೆ ಜೈದಿನಿ ಅಂದೆ ಆತ ಹೀರೋ ಪಂಡೆ ಎಂಕುಲು ಬಾರಿ ದೂರದ ಬೈಜಿನಕುಲು ಎಕ್ಸ್ಕ್ಯೂಸ್ ಮೀ ಬರ್ಸ ತೆಡಿಲ್ ಮತ್ತೆ ಬರೋದುಂಡು ತೆಡಿಲ್ ಬರ್ಸ ಮತ್ತೆ ಬಿಂಚಿ ಬರೋದುಂಡು ಅಂಚೆ ಪುನಃ ಒಂಜಿಗಳಿಗೆ ಎಂಗ್ಲೆ ಜಪ್ಪರ ಆಸರೆ ಕೊರಡು ಒಂದು ಪಂಡೆ ಏಳು ಪಂಡೆ ಇಲ್ಲದ ದನಿಟ ಸರ್ ದನಿ ಯಾವ ಪಂದೆ ಒತ್ತೊಂದು ರಪ್ಪ ಪಣ್ಣಂತಿಗೆ ಪಣ್ಣಂತ ವಕ್ರ ದೃಷ್ಟಿ ಆ ಹೀರೋಯಿನ್ ಮಿತ್ತು ಬೂರ್ರು ಸರ್ ಹೌದೇ ವಕ್ರ ದೃಷ್ಟಿ ಬೂರ್ರು ನಾನು ಮಿತ್ತು ಅವು ಟೆಕ್ನಿಕಲ್ ಸರ್ ಟೆಕ್ನಿಕಲ್ ಅಂದೆ ಸರ್ ಪೊಣ್ಣತ್ತೆ ಸರ್ ಅಂಚ ಒಂಜಿ ಕಾಮ ದೃಷ್ಟಿ ಹಿಡಿದು ಒಂಪುರ ಸರಿಜ್ಜಿ ಒಂಚೂರು ಟ್ವಿಸ್ಟ್ ಇಜ್ಜೆ ಇಟ್ ಒಂಜಿ 1400 ಮೆಂಟಲ್ ಪೀಸ್ ಡ್ರಾಮಾ ಅಂತೂತೀನಿ ಅರ್ಥ ಎಂಜಿ ಶಬ್ದ ಎಂಜಿ ನೀನು ಅಂಚ ತೂಲಕನೆ ಮೆಗ್ ಗೊತ್ತಾಗ್ತದೆ ವಕ್ರ ದೃಷ್ಟಿ ತೂವೊಂದು ಪೋಪುನು ಸರ್ ಈದಿನೇಟ ಪಿಕ್ಚರ್ ಒಂಚೂರು ಟೆಕ್ನಿಕಲ್ ಪ್ರಾಬ್ಲಮ್ ಇತ್ತುಂಡಲ್ಲ ಅಂತ ಸ್ಲೋ పోయిలేక ಜನಗಳು ಒಂಚೂರು ಬೋರ್ ಆಪನ ಚಾನ್ಸ್ ಉಂಟು ಮುಲ್ಪನಿಗಳು ಒಂಚೂರು ಕಾಮಿಡಿದ ಸೀನ್ ಪಡ್ಲಿ
ಕಾಮಿಡಿ ಪಿಕ್ಚರ್ ರೈಸಿನ ಬೊಕ್ಕ ಬನ್ಪೇನು ಅದು ಫ್ಲೋ ಕಟ್ ಆಪುಂಡು ಸರ್ ಅವಳು ಫ್ಲೋ ಕಟ್ಟಾಪುನ ಮಲ ಸಂಗತಿ ಒಂಜಿ ಕಾಮಿಡಿ ಇತ್ತನ ಥ್ರಿಲ್ ಉಂಡು ಕಾಮಿಡಿ ನಿಮ್ಗೆ ಬೇಕೇನು ಜಾಗ ದೂತ ಸರ್ ಜಾಗ ಓಲು ಪಣಿಲ್ದು ಜಾಗ ಒಳ್ಳೆದು ಪುಲೆ ಟೆಕ್ನಿಕಲ್ ಅಂತ ನಮಗೆ ದೊಜ್ಬೋಡು ಜನಗಳು ಬೊಕ್ಕಡೆ ಮರಲೇನ 200 ರೂಪಾಯಿ ಕೊಡ್ದು ಮಂಗ ಚೇಷ್ಟೆ ತೀಯರೆ ಐ ಕೊಂಚ ಟೆಕ್ನಿಕಲ್ ಬೋರ್ಡ್ ಅವಳು ಕಾಮಿಡಿ ಮಾಡ್ಲಿ ಅವ ಕಾಮಿಡಿ ಬೋರ್ಡ್ ಎಂಡಲ ಒಂಜಿ ಎಡ್ಡೆ ಕಾಮಿಡಿ ಉಂಟು ಅವು ಹಿಟ್ಟು ಅವನು ಸಿನಿಮಾ ಓ ಸರಿ ಭಾರಿ ಶೋಕದ ಕಾಮಿಡಿ ಅವನು ಇಂಚಿದ ಅವು ಈ ಪೊಯ್ಯದ ಸಬ್ಜೆಕ್ಟ್ ಒಯ್ಯೆ ಪೊಯ್ಯೆ ಈ ಪೊಯ್ಯದ ಬೇರೆಜ್ಜ ಸರ್ ಇದು ಮರ್ಡರ್ದ ಸಿನಿಮಾ ಸರ್ ಇಟ್ ಪೊಯ್ಯೆ ಒಂಜಿನೋಡು ತರ್ಪಲಿ ಒಂಜಿನೋಡು ತರ್ಪೋಡು ಈತು ಕೋಟಿ ಖರ್ಚು ಒಲ್ಪುಣ ಪ್ರೊಡ್ಯೂಸರ್ಗೆ ಒಂಜಿನೋಡು ಪೊಯ್ಯಗೆ ಬೊಚ್ಚಿ ಬನ್ವೇನಾ ಪನೆ ಸರ್ ಪನೆ ಪೊಯ್ಯೆ ಬರಡಿ ಮರ್ಡರ್ದ ಸೀನ್ ಬರ್ಪುಣತೆ ಸರ್ ಮರಡ್ರದ ಸೀನು ಮಲ್ಪಲೆ ಪೊಯ್ಯಡ್ಲ ಪೊಯ್ಯಡು ಊಂದಿದ ಕೆರಿಯರ್ಲ ದಮ್ ಕಟ್ಟದ ಕೆರಿಯರ್ ಹಾಪುನು ಮುಂಗು ಪೊಯ್ಯಬಾರ್ದು ಕೆರಿಯರ್ ಹಾಪುನು ಕೆವಿ ದೊಟ್ಟೆಗೆ ಪೊಯ್ಯಬಾರ್ದು ಕೆರಿಯರ್ ಹಾಪುನು ಬಾಯಿ ದೊಟ್ಟೆ ಪೊಯ್ಯಬಾರ್ದು ಕೆರಿಯರ್ ಹಾಪುನು ಒಳ್ಳೆ ಮಲ್ಪಲೆ ಸೂಪರ್ ಹಾಪುನು ಕಾಮಿಡಿ ಸೀನ್ ಸೂಪರ್ ಸೀನ್ ಬಂತೇನೆ ಕೇರಿ ನಿಗಲು ಆವ್ ಸರ್ ಕರ್ನಾಟಕದ ಕೇರಳ ಹೋಗುವ ಸಟಿವೇಶನ್ ಕಲುವ ಬೇರದ ಪೊಯ್ಯದ ಒರಿಯ ಕಾಮಿಡಿ ಬೇರೆ ಸುಡುಪ್ಪಿ ಏರಾಯ ಕಾಮಿಡಿ ಬೇರೆ ಸುಡುಪ್ಪನೇ ಕಾಮಿಡಿ ಮುಲ್ಪರ್ದು ಪೊಯ್ಯ ಕಡೆ ಪುಟ್ನ ಧನಿ ಬೇರೆ ಸುಡುಪ್ಪನ ಆಯನ ಜನಕ್ಕೆ ಕಾಮಿಡಿ ದೇಗ ಎಂದೆ ಎಂಗನುಂಡು ರೋಡು ಕ್ಲಿಯರ್ ಉಂಡಾ ಅಂದು ಅಪಗಾಯ ಉಂಡಿ ಸೇರಿ ಕಾಮಿಡಿ ಉಂಡಿ ಸೇರಿ ಕಾಮಿಡಿ ಟೆಕ್ನಿಕಲ್ ಉಂಟು ಉಂಡಿ ಸೇರಿ ರೋಡು ಕ್ಲಿಯರ್ ಉಂಡು ಲಾರಿ ಹೋಗುಡು ಹೋಗನಾಗ ಪೊಲೀಸ್ ದೊಕ್ಕಲು ಪತ್ತದ ರಡ್ ಡ್ರೈವರ್ಗಳ ಕಂಡಕ್ಟರ್ ದಡ ಬಡ ಕೊಡ್ದು ಪೊಯ್ಯಡಿ ಜಬಡವೆ ಇಂಬಿ ದನಿ ಬತ್ತು ಮೆನ ಕೆಪು ತಂಡಗೆ ದೀಪಿ ಕಾಮಿಡಿ ಅವು ನಿಕ್ಲೆ ತುಚ್ಚು ಬೇರೆ ಆಗ್ಬಿಡು ನಿಕ್ ಈ ಪಣ್ಣೆತ್ತ ಫೋನ್ ಬಂತು ರೋಡು ಕ್ಲಿಯರ್ ಉಂಡು ತಿಗಲ್ಲ ಕಟ್ಟನ ಅಲ್ಪ ಪೊಲೀಸ್ ತಗೊಳಿಜ್ಜಲ್ಲ ದನಿ ಇರಿಗೆ ಏನಿನ ರೋಡು ಕ್ಲಿಯರ್ ಉಂಡಾ ಏನು ಕ್ಲಿಯರ್ ಉಂಡು ಬಂಡೆ ಪೊಲೀಸ್ ತಗೊಳ್ಳಿರ ಅಂದಕ್ಕೆ ಏನಾರ ಇರು ಅದು ಯಾವ ಗಟ್ಟಿದ್ದೀವಿ ಕಾಮಿಡಿ ಲೇಖದ ಸೀನ್ ಈಗಲೇ ಇತ್ತೆ ತೆಲಿಗೆ ಬರ್ತಿದ್ದ ಸಿನಿಮಾಡು ಸೂಪರ್ ಹಿಟ್ ಆಗ್ಬಿಡು 100% ಹಿಟ್ ಆಗ್ಬಿಡು ವಾಯ್ ಕಾಮಿಡಿ ಒಂದು ಎಡ್ಡೆ ಉಳ್ಳಿರಿಂದ ಬಾರಿ ಶೋಕ ನಾನು ಒಂಚ ಮಂಡೆಲ್ಲ ಸೋಕ ಎಡ್ಡೆ ಮಲ್ಪಿ ನಮ್ಮ ಶೂಟಿಂಗ್ ಯೂನಿಟ್ ಬರೋ ಒಲ್ತು ತರ್ಪಲೆ ಎಂಕ ಬೇಜರಿದ ಅಲೆಜ್ ಸತ್ಯ ಬನ್ಪೇನೆ ಇನ್ಕಲ್ ಒಲ್ತದ್ದು ಬೋಡನ್ನ ತರ್ಪಲೆ ಬ್ಯಾಂಗ್ಳೂರ್ದ ತರ್ಪಲೆ ಮೂಜಿ ಸಾಂಗ್ ಉಂಟು ಸರ್ ಬ್ಯಾಂಗ್ಳೂರು ತರ್ಪಲೆ ಧಾರವಾಡ ತರ್ಪಲೆ ಹುಬ್ಳಿ ತರ್ಪಲೆ ಏನ್ ಬಂಡೆ ಮೂಜಿ ಸಾಂಗ್ ಉಂಟು ಮೂಜಿ ಸಂಗತ್ತು ಮೂಜರೆ ಸಾಂಗ್ ಬಳ್ಳಿ ಅರ್ಧ ಎಕ್ಸ್ಟ್ರಾ ಬಳ್ಳಿ ನೀಡು ಬಳ್ಳಿ ದಾಲ ಬಡಿಚಿ ಎಂಜಿನ ಪದಂಗಿ ಮಾರ ಪಿಕ್ಚರ್ ಒಂದು ಹಿಟ್ಟೆ ಹಿಟ್ ಸೂಪರ್ ಹಿಟ್ ಸರ್ ರೆಡ್ ಫೈಟ್ ಉಂಟು ಸರ್ ಮೂಜಿ ಬಳ್ಳಿ 4 ಬಳ್ಳಿ 1.5 ಕೋಟಿ ಬಜೆಟ್ ಉಂಟು ಸರ್ 1.5 ಕೋಟಿ ಬಜೆಟ್ ಇಟ್ಟು ಪಿಕ್ಚರ್ ಮುಗಿಯೋಣ ಬಾರಿ ನಿಗಳು ಟೆಕ್ನಿಕಲ್ ಆಲೋಚನೆ ಮಾಡ್ತೀರ ಅಂತ 1.5 ಕೋಟಿ ಮುಗಿಯೋಣ ಕಮ್ಮಿ ಆಗ್ಬಿಡು ಬಾರಿ ಖುಷಿ ನಿಖಲ್ ಆ ಸ್ಟೋರಿ ತಿರುಗಲಿ ಕಾಮಿಡಿ ಮಾಡ್ಲಿ ಬಿಟ್ಟು ಮಾಡ್ಲಿ ಪದ್ಯ ಮಾಡ್ಲಿ ಪಿಕ್ಚರ್ ಹಿಟ್ ಬಂದ್ಬಿಡಿ ಅಂದೆ ಅವಳು ಅವು ಹಿಂಗ ಎಡ್ಡೆ ನೆನೆ ಬಂದಿನ ನಿಖಲ್ ಒಂಜಿ ಲಾಸ್ಟ್ ಒಂಜಿ ಕತೆ ಬಂಡಾರಲ್ಪ ನಾಲ್ಕು ಒಂದನ ಅಡ್ಡ ಬತ್ತೇನು ಐ ದನಿ ಜೊತೊಂದು ಬರ್ಪಿ ರೆಡ್ ಲವರ್ಸ್ ನಕಲು ಉಲಾಯಿ ಹೋಗುವೆ ಉಲಾಯಿ ಹೋಗುದ ಐಬಕದಾದ ಮಲ್ಪೇರು ಅಕ್ಲು ಪೆಗ್ ಬಾರ್ ಓಪನ್ ಮಲ್ತದೆ ಪೆಗ್ ಪಾಡೊಂದು ಪೇರ್ ಸರ್ ದನಿ ದನಿಲ ಬೊಕ್ಕ ಆಯಲ ಆಯಲ ಬೂಚಿದೆತ್ತದು ಮೂಜಿ ಗ್ಲಾಸ್ ಬೂಚಿದ ಬರದೆ ಪೂರ ಶಬ್ದ ಬರ ಬೂಚಿದ ಬೂಚಿದೆತ್ತು ಮೂಜಿ ಗ್ಲಾಸ್ ಪಾಡದು ರೆಡ್ ರೆಡ್ ಪೆಗ್ ಮೂಜೇರೆ ಗುರುನು ಪೊಣ್ಣಗಲ ಪರ್ಪೋಯ್ತು ಸರ್ ಪೊಣ್ಣಗಲ ಪರ್ಪೋಯ್ತು ಎಷ್ಟು ಉಂಟು ಟೆಕ್ನಿಕಲ್ ಪ್ರಾಬ್ಲಮ್ ಅಂದ್ರೆ ಪಾಡ್ ಪದ ಅದು ಒಂತೆ ಪಡ್ತನಾಗ ಜಿಗ್ಗ ಕರೆಂಟ್ ಬೋಡು ಸರ್ ಕರೆಂಟ್ ಬೋಡು ರಪ್ಪ ಕರೆಂಟ್ ಬೋದು ಒಂತೆ ಪಡ್ತನಾಗ ಕರೆಂಟ್ ಬರ್ಪುಂಡು ಸರ್ ಕರೆಂಟ್ ಬಂದಾಗ ಹೀರೋಯಿನ್ಲ ಇಲ್ಲದ ದನಿಲ ಮಯಕ ಇಚ್ಚಿ ಹೀರೋ ಉಲಿಪ್ಪು ಕರೆಂಟ್ ಬಂದಾಗ ಹೀರೋ ಉಲಿಪ್ಪು ಪಡ್ದ ಇವಕ್ಕ ದನಿಲ ಪೊಣ್ಣುಲ ಹೀರೋ ಇಲ್ಲ ಬ್ಲಾಕ್ ಶಾಟ್ ಅವು ಸಸ್ಪೆನ್ಸರ್ ಆಲೋಚನೆ ಬಂದೊಂದು ಒಂದು ನಿಮಿಷ ಎಡ್ಡೆ ಉಂಟು ಟ್ವಿಸ್ಟಿಂಗ್ ಉಂಟು ಹೀರೋ ಐಟ್ ಆಯ್ ದನಿ ಜನ ಅವು ಯಾನ್ ಮನ್ ಆರು ಎಂಕುರ್ಲಿ ಸೂಪರ್ ಮನ್ ದಯ ಬನ್ನಗ ಇಜ್ಜನ್ನ ಸೀನ್ 2 ಜನ ಓಡಿ ಹೋತಿರಂದು ಸಸ್ಪೆನ್ಸ್ ತುಜ್ ಬೇರೆ ಓಲ್ ಬಲ್ತದೇರಿ ಬನ್ ಪುನಃ
ఇంకా బలిపేరా పూజి ఎక్దమ్ బార్లో ఉండదు బార్లో ఉండు రెడ్ సీన్ మాత్రం బ్యూటిఫుల్ క్రియేషన్ మందిರ సూపర్ అండి ಇನ್ನ ಡೈರೆಕ್ಷನ್ ಗಿತ್ತೆ ಕೊಂಚೂರು ಮಜಾ ದಿಕ್ಕಂಡಲ್ಪ ಆ ಬಾರ್ದಲ್ಲ ಬೊಕ್ಕ ದನಿ ಪೊಣ್ಣನ್ ಪತೊಂದು ಮಾಯ ಆಪುನ ಅವನಿಗೆ ಮಾಯ ಮಲ್ಪೋರ ಸರಿ ಮಾಯ ಮಲ್ಪ ಅದು ಅವು ನೆಲಮಲ್ಲಿಗೆ ಕೊನಪೆ ಅವು ಇಂಚಿ ನೆಲಮಲ್ಪಲೆ ಅವನಿಗೆ ಬಿಡ್ತೀನಿ ಒಂಜರ ಕೋಟಿ ಖರ್ಚು ಮಾಡ್ಕೊಂಡಾಗ ಅವುದಲ್ಲ ಮಲ ಸಂಗತಿಯಿಂದ ಆಪುಜಿ ಟೈಟ್ಲ್ ಎಂಜಿನ ತನ್ನಿಗಳು ಟೈಟಲ್ ಕಾರ್ಬುಡಿಯರ್ ಇತ್ತು ಸರ್ ಕಾರ್ಬುಡಿಯರ್ ಚೇಂಜ್ ಮಾಡ್ತಾರೆ ಸರ್ ಕೈ ಬುಡಿಯರ್ ಎಡ್ಡೆನ್ ಕಾರ್ ಬುಂಡ ಲಪ್ಪ ನೆಗರೊಂದೇ ಬೋರ್ಡ್ ಕೈ ಬುಂಡ ಅಂಡಲ ಕಾರ್ಡ್ ನಡ್ತೊಂದು ಬಯರ ಸೂಪರ್ ಟೈಟ್ಲ್ ಎಡ್ಡೆ ಖುಷಿ ಅಂಡಿ ಪ್ರೊಡ್ಯೂಸರ್ ಏರು ಸಿನಿಮಾದ 1.5 ಕೋಟಿ ಪಾಡ್ನ ಪ್ರೊಡ್ಯೂಸರ್ ಏರು ಪ್ರೊಡ್ಯೂಸರ್ ಕತೆ ಬನ್ನಿ ಐಕೆಂಗ್ಲು ಈರೇ ಪ್ರೊಡ್ಯೂಸರ್ ಸರ್ ಏರು 1.5 ಕೋಟಿ ಎಂಡದಾಲೆಜ್ಜಿ ಇಂಬೆ ಬಂಡೆ ಇರೆಗದನಿ ಒಂಜಿ ರೋಲ್ ಉಂಡು ಎಡ್ಡೆ ರೋಲ್ ಉಂಡು ಇಲ್ಲಿ ನಮ್ಮನೆ ಶೂಟಿಂಗ್ ಮಲ್ಪೆರೆ ಉಂಡು ಬಡಿದು ಇಂಬೆ ಎಂಡ ಪಂಡಿನೇಗ ಯಾನ ಕತೆಗೆ ಏನೊಂದು ನಿತ್ತೀನಿ ನಿಗಲೆ ಒಂಚೂರು ಹೆಲ್ಪ್ ಮಲ್ತೀನಿ 1.5 ಕೋಟಿ ಪಿಂಕನ್ ಬಾಯ್ಜಿ ಅಂದ ಕತೆಗೆ 1.5 ಕೋಟಿ ಬಾಡ್ದು ಪಿಕ್ಚರ್ ಕಾಸು ಬಾಡ್ರಿ ಇಂಗ್ಲೇ ಮರಲ್ಲ ಜನಕುಲ್ದಾನೆ ಮರಲೇರ 200 ರೂಪಾಯಿ ಕೊರ್ಪುಜೇರ ಮಿಸ್ಟೇಕ್ ನಿಖಿಲ ಪೂದಾರ ಎಡ್ಡೆ ಜಾವ ಇಂಜ ಪೂದಾರ ಕೈ ಬುಡಿಯರು ಅವ ಬುಡಿಯರತ್ತ ಕೈ ಹೋಜಾರ ಮಗಳು ಆರು ಬತ್ತಿ ಬಕ್ಕ ನಾನು ಒಟ್ಟಾರೆ ಪಾತ್ರ ಇಲ್ಲ ಇಲ್ಲ ಕಾಮಿಡಿ ಮಾತಾ ಇದ್ರೆ ಮರಲ ಇಂಕ್ ಕಾಮಿಡಿ ಮಾಡ್ತಾರೆ ಮರಲ ಇರ್ಲಿಕ್ಕೆ ಮಾತಾಡೊಂದು ಶಾಂತು ಯಾಬನ್ ಬೆತ್ತುಲೆತ್ತ ಫಸ್ಟ್ ದನ್ ಟೇಕ್ ಒಂದು ಬಲ್ಲೆ ರಪಕ್ಕನ್ನ ಟೇಕ್ ಮಾಡ್ತೀನಿ ಇಂಗ್ ಸ್ಟಾರ್ಟ್ ರೆಡಿ ಮೊರಾನಿ ಯಾನ್ ನ್ಯೂಜಿಲೆಂಡ್ ಹೋಯ್ ನ್ಯೂಜಿಲೆಂಡ್ ಅತ್ತ ಬಕ್ಕಲ್ ಸ್ಟೋರಿ ದ ಕಂದು ಅವು ಪನ್ ಬರ್ಜಿ ಅವು ಆಕಲಿ ತೆದ್ದೊಂಡಿರೋದು ಏರಂದು ಬರ್ಚೆ ಅವು ಬರ್ಚಿ ಇತ್ತೆ ಒಂದು ಸರ್ ಅಂತ ಪನ ಯಾನ ನ್ಯೂಜಿಲೆಂಡ್ ದ ಕತೆ ಸ್ಟಾರ್ಟ್ ಸರಿ ಓಕೆ ಟೇಕ್ ಅವು ಫಿಕ್ಸ್ ಅಲ್ಲಿ ನ್ಯೂಜಿಲೆಂಡ್ ದ ಕತೆ ಅನ್ಬಿಡ ಮಗಲ್ ಯಾ ಮೊರಾನಿ ಎನ್ನ ಮಗಲ್ ನ್ಯೂಜಿಲೆಂಡ್ ಉಪ್ಪು ಬಿಯಾ ಮೊರಾನಿ ಯಾನ್ ನ್ಯೂಜಿಲೆಂಡ್ ಪಾಯ ನ್ಯೂಜಿಲೆಂಡ್ ದ ನೀನು ಊರ್ನಿ ಅಂತ ಎಂಜಿನ ಈ ಸ್ವರ್ಗನ್ ಎಷ್ಟು ಮಂದಿರ ದೇವಿರಿ ಅಂಚದ ಸಾರಿ ಅಂಕಲ್ ಅವನೊಂದು ಏರ್ಪೋರ್ಟ್ ಉಂಟು ಯಾನ್ ಕಾಂಡ ಆಮ್ಲಜನಕ ಭಾರಿ ಮರ್ಯಾದೆ ಕೊಡ್ತಾರೆ ಬೊಕೆಂಗಳು ಭಯ್ಯಾನಗ ಯಾನ ಮೇಲೆ 2 ಜನ ಸೇರಿದು ಒಂದ ಜಲಜನಕ ಬೊಕ್ಕ ರಾತ್ರಿಗೆ 2 ಜನ ಸಸಾರ ಜನ ಕಾಪೆಂಗಳು ಇಂಕ್ಲ ದಿನ ಕಾಮಿಡಿ ಪನ್ನಗ ಯಾನ್ ಪಾತ್ರನಿಕ್ಲೆ ಒಂಚೂರು ತೊಂದರೆ ಅತ್ತೆ ದಯಪಣ್ಣಗ ಯಾನು ಕಾಸರಗೋಡು ಬೋರ್ಡ್ರದೆ ಅಂತೆ ಎಜಿ ಸರ್ ಆಯ್ ಬಾಬು ನಕ್ಕರ್ ವಲ್ ಬೇರೆ ಮುಗಳು ಪಿರೋಡು ಮದ ಬಗ್ಗೆ ಎಂಕಲ್ ಒಂಜಿ ಕೈ ಬುಡಿಯರಿಗೆ ಯಾನು 3 ತಿಂಗಳು ದುಂಬು ನ್ಯೂಜಿಲೆಂಡ್ ಹೋಯಾನು ನೀರು ಮೇ ಮತ್ತೆ ದೇವರೇ ಅವನಿ ಗ್ಯಾಪ್ ಬಿಡು ಓ ಅಕು ಅವತ್ತು ಪಿಕ್ಚರ್ ಸರ್ ಚಂಡಿಕೋರಿಡ ನಾರಾಯಣಿ ನಾಯ್ದ ಮಗೆ ನಾಯ್ದ ಪೆಟ್ಟುದ ಅಲೆ ಅವು ಮೀನ ನಾಯ್ದ ಮಗೆ ಓ ನಾಯ್ದ ಮಗ ಬಾರಿ ಶೋಕದ ರೋಲ್ ನಿನ್ನ ಬಾರಿ ಖುಷಿಯ ನಿಂಗೆ ಓ ಈಯೋ ಭ್ರಮನಿರಾಸನ ಆನು ಪೊನ್ನು ಭ್ರಮನಿರಾಸನ ಆನು ಪೊನ್ನು ಒಟ್ಟೊಟ್ಟಿಗೆ ಅನ್ನಕ ಕಟ್ಟಾಪುಡು ಸಂಬಂಧ ಹಲೋ ಆ ಮೆಂಟಲ್ ಪೀಸ್ ವೈಶಾಲಿ ಮೆಂಟಲ್ ಪೀಸ್ ಇಡೆ ಏರು ಲಾಸ್ಟ್ ಕೇರ್ಪುಣೇನು ಅದು ಇಜ್ಜಿಂದು ಕೇರ್ಪನ್ಪೆ ಹಲೋ ವೈಶಾಲಿ ಫಾದರ್ ಕೆ ಎಂಚಿಕೊರಂಬೆ ಹಲೋ ಹಲೋ ವೈಶಾಲಿ ಮೆಂಟಲ್ ಪೀಸ್ ಲಾಸ್ಟ್ ಮರ್ಡರ್ಸ್ who are you? Who is that? The finally murderer. Finally murderer. Who was that? Yeah. Okay, maga. Yeah, Varshi. Sir? Yeah, that was it. Yeah, Varshi. ಆಯ್ ಹತ್ತು ಪಾಪ ಐತೆ ಹೋಟೆಲ್ದ ದನಿಯೇ ಮರ್ಡರ್ ಮಲ್ದಿನಿಗೆ
ಏರೇರ್ಲ ನಂಬೇರೆ ಬೆಲ್ಲಿ ಕಲ್ವೇರು ಲೆಕ್ಕ ಬದ್ದು ಕುಲ್ಲುವ ರಪ್ಪ ದರಿಣಿ ಕೆಡ್ದು ಬೋಪ ಆತ್ ಬಿಡ್ತಾನಾಗ ಸರ್ ಮಿತ್ರದ್ದು ಒಂಜಿ ಜನ ಜತ್ತೊಂದು ಬತ್ತನು ಏರೋ ಏರೋ ಏರ್ಮೇವ್ ಏರ್ಮೇವ್ ಏ ನಮ್ಮಿ ಸರ್ ಮರ್ಡರ್ದ ಫಿಲ್ಮು ಸರ್ ಕಾಮಿಡಿ ಸೇರ್ಪಲ್ ನಿಕ್ ಏನು ಟೇಸ್ಟ್ ಇಜ್ಜಿ ಸಿನಿಮಾಗು ಕಾಮಿಡಿ ಸ್ವಲ್ಪ ಜಾಗ ಇಜ್ಜಿ ಸರ್ ಕಾಮಿಡಿ ಬೋರ್ಡ್ ಅಂದ ಯಾನ್ ಸರ್ ಅವು ಕಾಮಿಡಿಗೆ ಒಂಜಿ ಬೇತೆನೆ ಜಾಗದಿತ್ತ ಅವು ಓಲ್ದೆ ಇದಾರು ಅವು ಪಡಿಲ್ಲ ಪಡಿಲ್ದಲ್ಪ ಸರ್ ಶೋಕ್ ಔಟ್ ಎಂಚಲ್ಲ ತೊಂದರೆ ಜತ್ತು ಆಕ್ಟಿಂಗ್ ಒಳಗ ಪರ್ಫಾರ್ಮೆನ್ಸ್ ಆಕ್ಟರ್ ನಕಲು ಬೋರ್ಡ್ ಅನ್ನ ಕರೆಂಟ್ ಪೋಯ್ ಪಕ್ಕದ ಕರೆಂಟ್ ಬೋಯ್ ಪಕ್ಕದ ಸೀನ್ ಉಂಡು ಬಲಿಪುನ ಅವು ಬಲಿಪೋಚು ಜಾಸ್ತಿ ಸರಿ ಅಡ್ವಾನ್ಸ್ ಒಂಜರ ಕೋಟಿ ಪಾಡು ಎತ್ತೈ ಏರೆ ಈರೇ ಸರ್ ಈರ್ಯಾನು ಎಂದಾತ ಕಾಸಿಜ್ಜಿ ಒಂಜರ ಕೋಟಿ ನಿಖಲ ಪೊಟ್ಟು ಕತೆಗೆ ಪಾಡ್ರೆ ಮರ್ಲೆಂಕ್ ಈತ್ ನೇಟ ಈ ಸಿನಿಮಾ ಒಂಚೂರು ಮೌನ ಬೋಯ್ಲಕ ತೋಜಿನು ಟೆಕ್ನಿಕಲ್ ಅಂತ ಒಂಚೂರು ಅಸ್ಕಿ ಲಕೊಂಡು ನೆಟ್ ಒಂಜಿ ಕಾಮಿಡಿ ಮಾಡ್ಲಿ ಓ ಸೀದಾ ಬಾತಿನ ಓದಿನಿ ಸೀದಾ ಬಾತಿನ ಓದಿ ಮನೆಯಲ್ಲಿ ಮರತ್ತೆ ಓದಿನಿ ಎಂಜಿನ ಈ ಸ್ವರ್ಗನ್ ಎಷ್ಟು ಮಂದಿರ ದೇವಿರಿ ಅಂಚಾತ ನಾನು ನ್ಯೂಜಿಲೆಂಡ್ ಬಾಯ್ ಕೇರ್ ಮೇ ಮೇ ಅಕ್ಕ ಅಕ್ಕ ಇರಿ ಅವು ಬೊಕ್ಕ ಗೊತ್ತಿದೆ ನಿಡು ಸಾದಿಜಿ ಸಾರಿ ಅಂಕಲ್ ಅವಲೊಂಜಿ ಏರ್ಪೋರ್ಟ್ ಉಂಟು ಏಬೇ ಕನ್ನಡಿ ಅವು ಸುರ್ತ ಏರ್ಪೋರ್ಟ್ ಕನ್ನಡಿದ ಲೆಕ್ಕ ಇಂಚ ನಮಗೆ ಮುಂತುಂಡ ನಮ್ಮ ಅಡಿಗೆ ತೋಜುನು ಕ್ಲೀನ್ ಕನ್ನಡಿ ಸರ್ ಕೊಂಡು ಬಡ್ದು ಬಾಯರ್ ಬಲ್ಲಿ ಪೂರ ತೋಜುನು ಕನ್ನಡಿ ಸರ್ ಅವು ಕನ್ನಡಿ ಕನ್ನಡಿದ ಲೆಕ್ಕ ಏರ್ಪೋರ್ಟ್ ಪ್ಯಾಂಟೇ ಬಾಡ್ದು ಓಡು ಮುಂಡು ಬಾಡ್ದು ಬಾಯರ್ ಬಲ್ಲಿ ಪೂರ ತೋಜುನು ನಮ್ಮ ಅಂಚಿನೊಂಜಿ ಕ್ಲೀನ್ ಸಿಟಿ ನಮ್ಮ ಪಾಪುಂಡ ಚೆಕಿಂಗ್ ಉಂಡು ಚೆಕಿಂಗ್ ಓಲ್ಪಡ್ದು ಓಡು ಕರೆಕ್ಟ್ ಒಂದು ಟೈಮಿಂಗ್ ಒಳ್ಳತ್ತ ಒಂಚೂರು ಟೈಮಿಂಗ್ ಉಂಡು ಸಾರಿ ಅದು ಪೂರ ನ್ಯೂಜಿಲೆಂಡ್ ಓಕೆ ಪೂರ ಓಕೆ ವಾತಾವರಣ ಓಕೆ ಬಿಲ್ಡಿಂಗ್ ಓಕೆ ಪೂರ ಅಲ್ಲಿ ನೀರಿಲ್ಲ ವಿಷಯ ಮನೆ ಅನಿಸೋತೆ ಮೇರೆ ಪೋಯ್ ಎಸ್ ರೆಡಿ ಸರ್ ಅವು ಇಂಟ್ಲನ ಒಟ್ಟೆ ಕಾಂಡ ಟೇಕ್ ಬಂಡಣ ನೀವು ದೆತ್ತುಂಡ ನಮ್ಮ ಅವು ಗಾಳಿ ಈ ತಪ್ಪದ ಡೀಟೆ ಮತ್ತು ಗಾರ್ಡನ್ ಡೀಟೆ ತಪ್ಪದ ಡೀಟೆ ಇದು ಬಕ್ಕ ಬೆಜಕರದ ಡೀಟೆ ಮತ್ತು ಹೂಡು ಅವು ಅಪಗ ಈ ಎನ್ಮರ ಗಂಟೆದು ಉಲೈ ಅವು ಆಮ್ಲಜನಕನ ಕಕ್ಕೊಂಡು ಅಪಗ ನಮ್ಮ ರಪ್ಪ ನಕ್ಕೊಡು ಅದು ಬರ್ಬೋದು ಕೆಲ್ಮ ಟೆಕ್ ತತ್ತ ನಿಂಕು ಒಂದು ಹೊಲ್ತದ್ದು ಕಟ್ ಮಾಡ್ಬೇರೆ ಅಂತ ಗೊತ್ತಾ ಹುಲ್ಲು ಆತ ಆ ಟಾಯ್ಲೆಟ್ಗೆ ಹೋಪೆ ಬಾಬು ಒಂಜಿ ಚೂರು ನೀರು ತಿಕ್ಕಡು ನೀರಿಜ್ಜಿ ಪೋದಿಯಾನು ಗೆಪ್ಪು ಉಪ್ಪು ಅದು ಓದುಂಡು ಬೊಕ್ಕ ಮಗಲೆಲ್ಲ ಎತ್ತೆ ಅಂದೇ ಬಾಲೆ ನೀರು ಬರ್ಪುಜಿನಟಿ ದಾದ ಬಲ್ಪುಣಿಯಾನು ಡ್ರೈ ಅವೊಂದುಂಡು ಬಂಡೇನು ಐಕ ಬಂಡಲ್ಲ ಅಲ್ಲು ಪಪ್ಪ ಮುಲ್ಪ ಮೆಂಟಲ್ ಪೀಸ್ ಡ್ರಾಮಾ ವೆರಿ ಇಂಟ್ರೆಸ್ಟಿಂಗ್ ಮೆಂಟಲ್ ಪೀಸ್ ಬೇಗ ಸ್ಟಾರ್ಟ್ ಅವು ಕ್ಲೋಸ್ ಉಂಡತ್ತ ಐಟ್ ಬಚಾವ್ ನೆಂಗಲ್ ಪುರ ಎತ್ತು ಹೇಳ್ತದ ವೈಟ್ ಟೇಕಡೆ ಮಲ್ಲ ಜೀರ್ಣ ಕ್ಲೋಸ್ ಇಂಕೋ ಪಂಡ್ರನೇ ಪೂಜಿ ಇಂಗ್ಲಿಷ್ ನಾನು ಮಸ್ತ್ ಎಂಕ್ ಮಾಸ್ಟರ್ ಇಂಗ್ಲಿಷ್ ಮಾತಾಡ್ತಾರೆ ಮಾರ ಮರದೇ ಮೆಮೊರಿ ಬರ್ಬಿಟ್ಟಿದೆ ಉಜಿನೇ ಇಂಗ್ಲಿಷ್ ಮಾತಾಡ್ತಾರೆ ದಮ್ಮು ಕಟ್ಟಿದೆ ಟೂಪುನ ಅಟ್ ಎಂಕ ಇಂಗ್ಲಿಷ್ ಇದ ಮೆಮೊರಿ ಬರ್ಬಿಟ್ಟು ಜಿನೇ ರೆಡ್ ಓಡಿಂಗ್ ಮಾಡ್ರೆ ಕರೆಕ್ಟ್ ಬರ್ತನೆ ರೆಡ್ ಅದನಪ್ಪ ಮೇರನ್ ಮಂಡಿ ತೂಂಡ ತೆಪ್ಪು ಫಿನಿಶಿಂಗ್ ಲೈಕ್ ಕ್ಲೋಸ್ ಕಟ್ ಪ್ಲೇಟಿಗೆ ಓಕೆ ಓಕೆ ಹೇಳ್ದಕ್ಕ ರಪ್ಪ ನಡು ದೆಪ್ಪನಂತ ಪೊಡಿ ಯಾಕೆ ಏನು ಆ ದೆಪ್ಪೊಡಿ ಎಂಕ ಬೂಕು ಪಾತೊಂಡಾರು ಎಂಕ ಗೊತ್ತೇ ಇದು ಇಂಗ್ಲಿಷ್ ಜಿನ್ನು ಬೇತನೆ ಪಾತಾರೆ ಹಿತ್ತಕೇನು ಲಾಸ್ಟ್ ಚಡ್ಡೀಸ್ ವೆರಿ ಕ್ಯಾರೆಕ್ಟರ್ ಕಮ್ಮಿಂಗ್ ನಾವು ದಿಸ್ ಒನ್ ನೋ ಹೂಸ್ ಸ್ವಲ್ಪ ದಿಸ್ ಒನ್ ನೋ the podi maker that inside the podi maker no the podi ಬಿಟ್ಬಿಟ್ನಾ
ಚಾ ಮೇಕರ್ ನೋ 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 ದೆನ್ ಟೆಲ್ ಹೂ ಅಂದಂಚ ಮಂತುಲು ಪಲ್ಲೆ ಏನು ಬರ್ತಾ ಬುಚ್ಚ ಕುಡುವುದು ಈ ಚಾ ಎಡ್ಡೆ ಬತ್ತು ಬರ್ಚು ನ್ಯಾಚುರಲ್ ಅದು ಮೆಮೊರಿ ಎಷ್ಟು ರೆಡಿ 16 ಗಂಟೆ 16 ಗಂಟೆ 16 ನಡು ಅನಗ ಕಾರದ ನಡು ಊಟ ಅನಗ ಕಾರು ಕಾರು ಉಂಟು ಸರ್ ತಾನೆ ಪೆಟ್ರೋಲ್ ಬಾಡ್ದಿಜರಿಗೆ ಪೆಟ್ರೋಲ್ ಬಾಡ್ದ ಜರ ಪೆಟ್ರೋಲ್ ಬಾಡ್ದಿಜರ ಕಾರಿಗೆ 10 ಸರ್ ಅವು ಸ್ಕ್ರೀನ್ ಪ್ಲೇಡ್ ಟೆಕ್ನಿಕಲ್ ಬೋರ್ಡ್ ಜನకులకు ಏನು ಇರು ಎಂಚ ಒಂತುಂಡು ಒಂದು 1000 ಶೋಸ್ ಮೆಂಟಲ್ ಪೀಸ್ ತೂತಿನ ಮಂಡೆ ಗೊತ್ತಾ 1000 40 ಶೋಸ್ ಮೆಂಟಲ್ ಪೀಸ್ ತೂತಿನ ಮಂಡೆ 4 ಶೋ ಮೆಂಟಲ್ ಪೀಸ್ ತೂತಿನ ನಾಟಕದ ಮಂಡೆ ಗೊತ್ತಾ ಸರ್ ಗೊತ್ತಾ ಅವು ಜನకులకు ಏನು ಇರು ದಯವಂತುಂಡು ಪೆಟ್ರೋಲ್ ತಾನೆ ಬಾಡಿ ಜರ್ನಿ ಸರಿ ಅವು ಪೆಟ್ರೋಲ್ ಹತ್ತು ಮುಗಿನಿ ಗಾಡಿ ಟೆಕ್ನಿಕಲ್ ಪಾಯಿಂಟ್ ನಾಯಿ ಕೊರೆಪುನ ಶಬ್ದ ಕೇಳಿ ಸರ್ ಒಂದು ದಾದ ಸರ್ ಕಾಡು ನಿನ್ನ ಅಮ್ಮ ಅಲ್ದೆ ನಾಯಿ ಬೇರೆ ಒಂಜಿ ಲಾಜಿಕ್ ಬರ್ಚೆ ಮಾರೆ ಸ್ಟೋರಿ ಬರೆನಾಗ ದಾನೆ ಜನకులు ಮರಲೇರ 200 ರೂಪಾಯಿ ಕೊಟ್ಟು 200 ರೂಪಾಯಿ ಕೊಟ್ಟು ದೂಬು ಜೇರ ಒಂಜಿ ಲಾಜಿಕ್ ಮಲ್ಪುಳ ಸಿನಿಮಾ ಮಲ್ಪೊಡು ನಿಕುಲು ಒಟ್ರಾಸಿ ಆತ್ ಮಲ್ಲ ಕಾಡು ಈ ಚಿರತೆ ಅವುಪುರ ಉಪ್ಪುನಾಗ ನಾಯಿನ ಬುಡು ನಾಯಿ ಬುಚ್ಚಿ ದಾದ ಸೈಪಿನ ಬಂದು ಇಲ್ದು ಸಕಲೇಶ್ಪುರ ಅದು ಕಲಸ ಹೋಗ್ನ ನಿಕ್ಲಿ ಆ ಗೊಂಬೆ ಅದು ಬೇರೆ ಪಿಕ್ಚರ್ ಸರ್ ಪಿಕ್ಚರ್ ಗೊತ್ತಾಗ್ಬಿಟ್ಟು ಪಿಕ್ಚರ್ ಸರ್ ಒಪ್ಪಲ ಪೊಲೀಸ್ మన కలస పోతే 6 రూట్ ఎత్తు మీ సకలేశ్వరం కలస ఆరు పట్టింది మాస్టర్ బండి సకలేశ్వర వండి భోజన కలసకు ఫిక్స్ ಆತದೆ ಅವು ಎಂಚ ಬರೋಣ ಅಂದು ಡ್ರೈವ್ ಆತನ ಓಕೆ ಓಕೆ ಬರ್ ಶಾಂತಪ್ಪ ಅಂದು ಪ್ರೊಡ್ಯೂಸರ್ನ ಇಲ್ಲ ಆತ ಎಂಚಿ ನಂಬೆ ಸ್ಲೋ ಹೋಗು ವಿಷಯ ಆಯ್ತು ಫಾಸ್ಟ್ ಮಾಡ್ಕೊಂಡ ಅಂಚತ್ತು ಆರು ಖುಷಿಟ್ಟು ಒತ್ತೊಂದೇರು ಎನ್ನ ರೋಲ್ ಉಂಡತ ನಿನ್ನ ರೋಲ್ ಗ್ಯಾರಂಟಿ ರೋಲ್ ಬರ್ತೀನಿ ವಿಲನ್ ಒಟ್ಟಿಗೆ ಅವು ವೇಸ್ಟೇಜ್ ಅರ್ಧನ ಐಡಲ್ ಶೇ ಅವು ಬರ್ತಿ ಎಂಜಿನೆ ಕ್ಯಾರಿ ಅಪ್ ಇಡೀ ಮರ್ಡರ್ಡ್ ಉಪ್ಪುನೇ ಅವು ಕಾಮನ್ ಅದ ಸದ್ದು ಜಾಗ್ರತೆ ಅರನಿದ್ರು ನರ್ವಸ್ ಮಾಡ್ಬಿಡ್ತೀನಿ ನರ್ವಸ್ ಆಂಡ ಯಾನ್ ಆಪುಜಿ ಮಾಸ್ಟರ್ ನರ್ವಸ್ ಆವತಿ ಒಟ್ಟಾರೆ ಹಿಂಗ ಪ್ರೊಡ್ಯೂಸರ್ ಅಂತ ತಿಕ್ಕೊಡೋದ್ರ ಉದ್ದೇಶ ಅಂತಂದ್ರೆ ಮತ್ತೆ ಆಲೋಚನೆ ಮಗ ಬುಲಿಪುನುದಾಯ ಸ್ವಾಮಿ ಅದು ಪ್ರಾರ್ಥನೆ ಅದೇ ಅರೆ ಕೊಂಚ ಆಸೆ ಅರೆ ಅಪ್ಪೆಗೆ ಭಾಷೆ ಕೊಡ್ದು ವೈದ್ಯರಿಗೆ ಅಂದ ಆಸೆ ಅರೆಗೆ ಮಾತ್ರ ತೆಂಕ್ಲೆಗೆ ಆಕ್ಟ್ ಮಾಡ್ಬಿಡು ಅವು ಉಂಡು ಎಂಚ ಈ ಕೋಡೆ ಪಂತನ ಪುರ ಪೂರ ಪಂಡದು ಆರು ಒತ್ತೊಂದು ಆತದೆ ಎಂಕಲ್ ಕತೆ ಬಂದ್ರೆ ಬರ್ಪ ಅಂದು ಅವು ಪೂರ ಪಂಡದು ರಜೆ ಇರ್ಲಿರ ನನ್ನ ನಿಕ್ಲು ಒಟ್ರಾಸಿ ಪಿರ್ಚಿ ಕಟ್ಟೊಡ್ಸಿ ಅನ್ನ ಇದ್ರೊಂದು ಸ್ಟಡಿ ಭಯಂಕರ ಎಡ್ಡೆ ಪಂಡಾಗ ಇಡೀ ಊರಿಗೊಂಜಿ ದಲ ಡೊನೇಷನ್ ಬ್ರಹ್ಮಕಲಶದಲ್ಲಿ ಡೊನೇಷನ್ ಕೊರ್ಪಿರಾರು ಈ ಲೋಕದತ್ತು ಇಡೀ ತುಳುನಾಡು ಏತು ದೇವಸ್ಥಾನ ಮಾತ ಬ್ರಹ್ಮಕಲಶ ಅಂಡ್ ಐಟು ಮುಕ್ಕಾಲ್ ಭಾಷೆ ಕಾಸು ಕಣ್ಣನ್ರೆ ಕೊಡ್ತೀನಿ ಆ ತೆಡ್ಡ ಜನ ಒಂಜನ ವೀಕ್ನೆಸ್ ಒಂಜಿನ ಪಂಡಾಗ ಅರೆ ಓಳು ಫಂಕ್ಷನ್ ಪೋನಾಗಲ್ಲ ಬ್ಯಾಂಡ್ ವಾದ್ಯ ಪೋಡು ಆತ ಪುರದಾಲ ಸೀನಾ ಆತಿಜಿ ಒಕ್ಕಡೆ ಒಟ್ಟ ಹೋಯ್ತಂದು ಹೋಗ್ನಂತ ಬೇರೆ ಗೊತ್ತು ನನ್ನ ವಿಷಯ ಪೂರ ಗೊತ್ತು ಗೂಡದಂಗಡಿ ದೊಂಜಿ ಲೆಂಚಿದೆ ತಂದು ಬಂಡೆದ ಮಿತ್ತಬಹುದು ಸ್ವಾಮಿ ಬಲೆ ಸ್ವಾಮಿ ಏರೇನ ದನಿಕ್ಲೆ ಬಲೆ ಬ್ಯಾಂಡ್ ವಾದ್ಯಜ್ಜನ ಮಲ್ಲೆಜ್ಜಿ ಬೇರ್ನ ಚೋರೆ ಬ್ಯಾಂಡ್ ವಾದ್ಯಜ್ಜನ ಯಾನ್ ಬರ್ಪುಣೆ ಯಾನ್ ಪಂಡೆ ಇಂಜಿನ ಇಲ್ಲಲ್ ಪುರ ಬ್ಯಾಂಡ್ ಉಂಡ ಈ ರಂಚಿಂಚಿ ಪೋಪು ಜರ ಹೌದಾ ಅಂಚ ಮನ್ಪುಣ ಬ್ಯಾಂಡ್ ಇಜ್ಜನ ಯಾನ್ ಬರ್ಪುಣಿ ಪೋ ಲೆತೊಂದ್ ಬಲ್ಲ ಕಡೆ ಕತ್ತು ಸ್ವಾಮಿ ಪನ್ಪಣೆ ಕೇಳಿ ಅಡೆ ಪೋಯ್ ಅಡೆ ಪೋನಾಗ ಫ್ಲೋ ತಪ್ಪೋಚ್ ಇರೆಗೊಂದು ಎಲೆಲ್ಲ ಎಂಚಿನ ಕಡೆಗೆ ಅರೆಗಂದತ್ತು ಮಾತ್ರೆಗಳ ಬೋಡು ಕೊಲ್ಲೆ ಎಲ್ಲ ಕೊಡ್ಸಿ ದಲ ಬಂಡೇರ ಅದು ಕೊಡುವ ಚಿಲ್ಕಬಡ್ಜಿ ಮುಜಿಗಾಸ್ತೆ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಟು ಮೇ ಬಾಬು ಟೆಕ್ನಿಕಲ್ ಪತ್ತೊಂದು ಲಾಸ್ಟ್ ಆಲಾಮ್ ನೇರು ಪಾತ್ರ ಬಿಡ್ತೀರಿ ಅಂಜಾರ ಕೋಟಿ ಬಾಡ್ದು ಈ ಪಿಂಗನ್ ಬಾಯಿ ಜನ ಕತೆಕ್ పిలికులప్ప పిలికులు కామెడీ దా పిలికులు
ಕಾಪಿ ಕಾಡ್ರ ಬಿತ್ತಲ್ಡು ರಂಗು ಗುಂತ್ಯಡು